ഇത്തക്കീടുണ്ടാ ಶೋಭಾ ವಾಯ್ಸ್ ಕೇಳುತ್ತಿಲ್ಲ. ಶೋಭ ಇತ್ತಕ್ಕೇನುಂಡು ವಾಯ್ಸ್. ಹಾಯ್, ಎಂಚಲ್ಲರ ಅಲ್ವಿನ್ ವ್ಲಾಗು ಸುದೇಜ್ಜಿ ಎಂಚ ಉಂಡು ಊರು? ಗುಡ್ ಆಫ್ಟರ್ನೂನ್, ಥ್ಯಾಂಕ್ ಯು, ಸೇಮ್ ಟು ಯು. ಎಂಚ ಉಂಡು ಊರು? ಎಂಚ ಉಂಡು ಅಂಚಿಪುರ? ಸಮಾಧಾನ ಆದುಂಡ? ಎನ್ನ ವಾಯ್ಸ್ಗೆ ಏನೊಂದುಂಡಾ? ಸೂಪರ್. ಎನ್ನ ವಾಯ್ಸ್ಗೆ ಏನೊಂದುಂಡೆ? ವಾಯ್ಸ್ಗೆ ಏನೊಂದುಂಡಾ? ಓಕೆ ಓಕೆ. ಎಕಡೆಗೆ ಏನೊಂದಿತ್ತಿಜಿ ಹೊರ ಬತ್ತಲ್ಲ ಇವಾಗು ವಾಯ್ಸ್ಗೆ ಎಂಚಿ ಬಂದು ಬ್ಯಾಕ್ ಬೋದು ಕೂಡ ಬರ್ತೀನಿ. ಓಕೆ, ಸಿ ಯು, ಥ್ಯಾಂಕ್ ಯು. ಅದೇ ಅಪರೂಪ ಅದು ಪೋಯಾರು. ವನಸ್ಪುರಾಂಡ ಲೈಕ್ ಕೊರ್ತು ಪೋಲೆ. ಶಂಕರ್ ಶೀಲಾವಂತ್, ಹಾಯ್, ಹಲೋ, ಹೇಗಿದ್ದೀರೆಲ್ಲರೂ? ಒಂದು ಲೈಕ್ ಕೊಡಿ ಆಯಿತಾ? ಹಾಯ್ ಹಾಯ್, ನಮಸ್ತೆ ನಮಸ್ತೆ, ಪ್ಲೀಸ್ ಲೈಕ್, ಒಂದು ಲೈಕ್ ಕೊಡಿ. ಲೋಕೇಶ್ ಹಾಯ್, ಬಜ್ಜವ ಹಾಯ್, ಲೈಕ್ ಕೊಡಿ ಆಯಿತಾ? ಥ್ಯಾಂಕ್ ಯು. ನಮಸ್ತೆ ನಮಸ್ತೆ.
ಆಯಕ್ಕ ಊಟ ಆಗಿದೆಯಾ ನಿಂದು ಈಗ ಇಲ್ಲಿ ಮೊದಲು ಬನ್ನಿ ನಮ್ಮ ಊರಿಗೆ ಜಮಖಂಡಿ ಅಕ್ಕ ಒಂದು ಸಲ ವಾಮನ ಮಾವನ ಕರ್ಕೊಂಡು ನೀವು ಎಲ್ಲಿಗೆ ಬರಬೇಕು ಎಲ್ಲಿಗೆ ಬರಬೇಕು ಎಲ್ಲಿಗೆ ಬರಬೇಕು ನಾವು ಹಾಂ ಊಟ ಮಾಡಿ ಬರುವ ಬರ್ತೇನೆ ಆಯಿತಾ ಎಂಥ ಊರ ಹೆಸರೆಂತ ಜಮಖಂಡಿ ಹಲೋ ಮೇಡಮ್ ನಮಸ್ತೆ ಹಾಯ್ ಹಾಯ್ ವಿಟ್ಟಿಲಿಮ್ ಸೊ ಕ್ಯೂಟ್ ಥ್ಯಾಂಕ್ ಯು ಮಂಗಳೂರು ಕರ್ನಾಟಕ ಅಕ್ಕ ಹೇಳಿ ಹ್ಯಾಪಿ ಜೋರು ಹೋಲಿ ಹ್ಯಾಪಿ ಜೋರು ನಮ್ಮ ಕರೆ ಈಗ ಅದು ಈಗ ಅಕ್ಕ ನಿಮ್ಮ ಕಡೆ ಹೋಲಿ ಹ್ಯಾಪಿ ನಮ್ಮ ಕಡೆ ಡ್ಯಾನ್ಸ್ ಡಿ ಜೆ ಅಕ್ಕ ಈಗ ಲೇಡೀಸ್ ಬಲ್ಲ ಇದ್ದರು ಅಕ್ಕ ನಮ್ಮ ಕಡೆ ಅಷ್ಟು ಜೋರಿಲ್ಲ ಹೋಲಿ ಅದು ಬಾಂಬೆ ಸೈಡೆಲ್ಲ ಇರ್ತಾರೆ ಇಲ್ಲಿ ಕೆಳಗಡೆಲ್ಲ ಆ ಕಡೆ ಎಲ್ಲ ಮಾಡ್ತಾರೆ ಇಲ್ಲಿ ಇಲ್ಲ ಜಾಸ್ತಿಯಾಗಿ ಬ್ಯೂಟಿಫುಲ್ ಮೇಡಮ್ ಥ್ಯಾಂಕ್ ಯು ಕೈಂಡ್ ವೆರಿ ನೈಸ್ ಥ್ಯಾಂಕ್ ಯು ಮೇಡಮ್ ಎಂತ ಜಸ್ಟ್ ಯಾಕೆ ನನಗೆ ಮುಖ ಕಾಣ್ತದಲ್ಲ ಸಾಕು ಯಾಕೆ ಮಾರಾಯ ನಿಂಗೆ ನೋಡಲಿಕ್ಕೆ ಉಂಟ ಮುಖ ಅಷ್ಟು ನೋಡು ಸಾಕು ಕಾಂತ ಚೇತನ್ ಲೈಕ್ ಡನ್ ಸಬ್ ಡನ್ ಥ್ಯಾಂಕ್ ಯು ಅನಸಣ್ಣ ಮಾತೆಲ್ಲಾರ ರಸಮಲ್ತಾರ ಮಾತಾಡಿ ಥ್ಯಾಂಕ್ ಯು ನೈಟ್ ಲೈವ್ ಉಂಡವೆ ನೈಟ್ ಏನು ಜಸ್ಟ್ ಇತ್ತೆ ಬರ್ತೀನಿ ಆದರೆ ಬೂರ ಒಂದಿತ್ತದ
ಮ್ಯಾಂಗ್ಳೂರ್ ಎಸ್. ಕುಡ್ಲ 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 ಎಂಕಲ್ ಕುಡ್ಲ. ಓಹೋ, ಟ್ರಾವೆಲಿಂಗ್. ಹಾಯ್, ಐ ಆಮ್ ಬಿ ಸಿ ರೋಡು. ಬಿ ಸಿ ರೋಡಾ? ಓಕೆ. മനസ്സാണ്ട് എന്നെ എക്കടത്തില്ല മനസ്സ് ന്യൂ ഇൻ ഓമൻ. ആ നോ ഇൻ ഓമൻ ಬೀಸಿರುಡುಪ್ಪುನ ಕಲ್ಲಕುಡ್ಲ ಸುರತ್ಕಲ್ ಒನಸಾಂಡಿಯೇ ಎಲ್ಲ ಹೊಸದು ಒಂಚೂರು ತಿರ್ಗೊಂದಿತ್ತೇನಾ ಊರ ಒಂದಿತ್ತನಾ ಒಂಜು ಲೈವ್ ಮನ್ಪುಗ ಅಂದಾಜು ನೈಟ್ ಎನ್ನ ಲೈವು ನೈಟು 2 ಗಂಟೆಗೆ ಸ್ಟಾರ್ಟ್ ಮಲ್ಪೆ ಆ್ಯಪಲ ಅಂಚ ನೈಟ್ ಬರ್ಪೆ ಆಂಡ ಜಸ್ಟ್ ಇತ್ತು ಒಂಚಿ ಬತ್ತದ ತೂಕ ಬಂಡದು ಬೂರ ಒಂದಿತ್ತು ಐಕ್ ಬತ್ತೀನಿ ನೀಕೆರ ತೂಕ ಜನಲ್ಲ ಇಜ್ಜ ಪಂಡದು ಈ ಜೆತ್ತ ನಿದ್ರೆ ಬರ್ತೀನಿ ಐಕ್ ಮೂಲ ಒಂಚೂರು ನಡತುಂಡು ಒಂಜಿ ಒಂಜಿ ಲೈವ್ ಮನ್ಪುಗ ಒಂಜಿ ಲೈಕ್ ಗೊರ್ಲೆ ಮಾತ ಬೇಲೆ ಒಂದೇ. ಹಾಯ್ ಅಕ್ಕ, ಹಾಯ್ ಲೈಫ್ ಲಾಂಗ್ ಫ್ರೆಂಡ್ಸ್. ನಮಸ್ತೆ ಫ್ರೆಂಚ್ ಎಲ್ಲರು ಸೌಖ್ಯದ? ಜಸ್ಟ್ ಒಂಜಿ 1 ಅವರ್ ತೂಪುನು. ನಮಸ್ತೆ, ಥ್ಯಾಂಕ್ ಯು. ಹಾಯ್, ಮೂರ್ತಿ ಮಾರುತಿ ಹಾಯ್. ಅಕ್ಕ ಬೇಜಾರಾ? ಇಲ್ಲಪ್ಪ, ಏಕೆ ಬೇಜಾರು? ಬೇಜಾರಿಲ್ಲ. ನಾನು ಸುಮ್ಮನೆ ಈಗ ಮಧ್ಯಾಹ್ನ ಅಲ್ವಾ, ಮಲ್ಕೊಂಡು ನಿದ್ದೆ ಬರ್ತದೆ, ಅದಕ್ಕೆ ಒಂದು ಸ್ವಲ್ಪ ಲೈವಲ್ಲಿ ಬಂದು ಮಾತಾಡೋಣ ಅಂತ ಬಂದೆ. ಬೋರ್ ಆಗ್ತಿತ್ತಾ,
ಹಾಗೆ ಬೇಜಾರಿಲ್ಲ. ನಾನು ಹೊರಗೆ ಸ್ವಲ್ಪ ವಾಕಿಂಗ್ ಮಾಡ್ತಾ ಬಂದು ಅನ್ನೋದ್ರಲ್ಲಿ ಕೂತ್ಕೊಂಡೆ. ಲೈಕ್ ಮಾಡಿ. ಹೌದೌದು. ಕುಡ್ಲದವರು ಯಾರಿಲ್ವಾ? ನಮ್ಮದು ಊರು ಮಂಗಳೂರು. ಮಂಗಳೂರು. ಸರಿ ಅಕ್ಕ, ಥ್ಯಾಂಕ್ ಯು. ನಮ್ಮದು ನೈಟ್ ಇದೆ ಆಯ್ತಾ ಲೈವು. ನೈಟ್ 8 ಗಂಟೆಗೆ ಲೈವ್ಗೆ ಬರ್ತೇನೆ ನಾನು. ಅಂದರೆ ಈಗ ಮಧ್ಯಾಹ್ನ ಜಾಸ್ತಿ ಮಾಡೋದಿಲ್ಲ, ಈ ಥರ ಒಮ್ಮೆ ನೋಡೋಣ ಅಂತೇಳಿ. ಹಾಗೆ ನೈಟ್ ಇದೆ, ಬರ್ತಾ ಇರ್ತೀವಿ. ಬನ್ನಿ ಬನ್ನಿ ಬನ್ನಿ, ಲೈವಿಗೆ ಬನ್ನಿ. ಸಂಜೆ 8 ಗಂಟೆಗೆ ಇದೆ ಲೈವು ನೈಟಲ್ಲಿ. ತುಂಬ ಜನ ಬರ್ತಾರೆ. ಕುಕ್ಕ ಜನ ಕುಕ್ಕಜ ಇಲ್ಲೇ ಆಯ್ತು, ಬಂಟ್ವಾಳನಾ? ಬಂಟ್ವಾಳ ಆಯ್ತಾ? ಮಂಚಿ ಮಂಚಿಯಲ್ಲಿ ఎక్కడ పోయిదయ్యాను ఇంత వాయిస్కి ఏం రతా ఎక్కడ పోయిదా యాని దానే తోజు జా పందెన్ను ఎక్కడ దాదా తిని ವಾಯ್ಸ್ ಇತ್ತು, ವಾಯ್ಸ್ ಪೂರಕ್ಕೆ ಏನೊಂದು ಇತ್ತು ಇತ್ತು ದಾದನ ಏನು ಬಿಜಿ ಇಲ್ಲ ಅಂದ. ಓಕೆ ಓಕೆ ಇದು ಶೋಭಾ ಕ್ಲಾಸ್ ರೂಲ್ಲದಾ? ಊಟ ಆಯ್ತಾ? ಊಟ ಆಯಿತು. ಮೀನು ಊಟ ಎಕಡೆ ಮ್ಯೂಟ್ ಅಂದ ಇಚ್ಚಿಯ ಮ್ಯೂಟ್ ಇತ್ತಿಜಿ ಅಂತ ತೂಯಾನು ಮ್ಯೂಟ್ ಇತ್ತಿಜಿ ತೂಯಾನು ಎಕಡೆ ಮ್ಯೂಟ್ ಅಂದು ಇಜ್ಜಿ. ನೈಟಿಗೆಲ್ಲ ಬನ್ನಿ ಆಯಿತಾ? ನೈಟ್ 8 ಗಂಟೆಯಿಂದ ಸ್ಟಾರ್ಟ್ ಆಗ್ತದೆ ಲೈವು. ತುಂಬ ಜನ ಬರ್ತಾರೆ. ಈಗ ಅಂದರೆ ಕೆಲಸಕ್ಕೆ ಹೋಗ್ತಾರಲ್ಲ, ಯಾರು ಬರೋದಿಲ್ಲ. ಹಾಗೆ ಇಲ್ಲದ್ರೆ ಬರ್ತಾರೆ. ಇದು ನೋಡಿ, ಇದು ಬೊಂಬೆ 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 ದಂತದ ಗೊಂಬೆ. ಇದು ಒಂದು ನನ್ನ ರೀಲ್ಸಲ್ಲಿ ಇದೆ, ಒಂದು ರೀಲ್ಸಲ್ಲಿ ಮಾಡಿದೆ ಇದರದ್ದು. ಬೋರ ಒಂದಿತ್ತು ಶೋಭಾ ಅಂಚ ಜೆತ್ತನ ನಿದ್ರೆ ಬರ ಬೇಲೆ ಪೂರ ಅಂಡು ಕುಂಟಾಂಡು ಕಜಿಪಾಂಡು ದಾದು ನನ್ನ ಬಕ್ಕ ಒಂದು ತರ್ತು వచ్చారత ಬಕ್ಕ ಮೀದು ಮಾತಾನ ಬಯ್ಯನ ಸರಿ ಆಗ್ಬಿಡು. ಎಂತ ಎಂತ ತೋರಿಸುದು? ಎಂತ ತೋರಿಸುದು? ಸ್ವಲ್ಪ ಹೇಳಿ, ಎಂತ ತೋರಿಸ್ಬೇಕು ಹೇಳಿಪ್ಪ. ನೀವು ಹೇಳ್ಬೇಕು, ನಾವು ಕೇಳಬೇಕು. ಎಂತ ತೋರಿಸಿದೆ ಅಂತ? ಗೊಂಬೆ ತೋರಿಸ್ಬೇಕಾ? ಇದು ನನ್ನ ಲೈವಲ್ಲಿ ಇದರಲ್ಲಿ ಶಾರ್ಟ್ ವಿಡಿಯೋಲ್ಲಿ ಇದೆ. ಚಂದ ಉಂಟಾ? ಚಂದ ಉಂಟಲ್ಲ? ವನಸಾಂಡೆ ಓ ಎನ್ನ ವನಸಾಂಡು ಪ್ರವೀಣ್ ಕೋಟ್ಯಾನ್ ವನಸಾಂಡು ಎಂಕು ಕಲ್ಲೂರು ಕಜಿಪ್ ಕಲ್ಲೂರು. ನನ್ನ ಮಧ್ಯಾಹ್ನ ಜೆತ್ತಿನ ನಿದ್ರೆ ಬರ್ಪುಡು ಪಡ್ಡದು ಲೈವ್ ಬರ್ಪುನಿ ಅಂಚಲ ಬೋರಾಪ್. ಥ್ಯಾಂಕ್ ಯು. ಪ್ರವೀಣ್ ಕೋಟ್ಯಾನ್ ವನಸಾಂಡ ಅಂದು ಏನು ಪ್ರವೀಣ್ ಕೋಟ್ಯಾನ್ ಹೋಗ್ತಾ
ಅದು ಡಿಲೀಟ್ ಅಂತ ಮಾಡಿದೆ, ಮೆಸೇಜ್ ರೀಸ್ಟ್ರೈಕ್ ಅಂತ ಬಂತು. ಹಾಂ, ಎಂತ ತಪ್ಪು? ತಪ್ಪಾಯ್ತಾ? ತಪ್ಪಾಗ್ಲ? ಸರಿಯಾಗಿ ಅರ್ಥ ಆಗಲ್ಲ ನನಗೆ, ಎಂತ ಹೇಳಿ. ಎಂತ ಹೇಳಿ. ಊಟ ಆಯಿತು. ಊಟ ಆಗಿ ಒನ್ ಅವರ್ ಆಯಿತು. ಸಬ್ ಮಾಡಲಿಲ್ಲ ಅಂದರೆ ಸಬ್ ಮಾಡಿ ಆಯ್ತಾ, ಅಂದರೆ ನೋಟಿಫಿಕೇಷನ್ ಎಲ್ಲ ಬರ್ತದೆ. ಶಾರ್ಟ್ ವಿಡಿಯೋ ಬ್ಲಾಗ್ ಬರ್ತದೆ, ಮತ್ತು ಕಾಮಿಡಿ ಎಲ್ಲ ಜಗ್ಗು. ಹಾಯ್ ಮೇಡಮ್ ಅವರೇ, ಕೋಡೆ ಉಂಡರೆ ಯಾನು ಕೋಡೆ ಉನ್ನೊಂದಿನೇಕೆ ಇತ್ತೆ ಬೇಗ ಉಂಡಿನಿ ಯಾನೊಂಜಿ ರಡ್ಡ್ 1 ಗಂಟೆಗೆ ಉಂಡಿನಿ. ಕೋಡೆ ಉನ್ನೊಂದಿನೇಕ್ ಇನಿ 1 ಗಂಟೆಗೆ ಉಂಡಿನಿ. ಆಗಲ್ಲ ಮೆಸೇಜ್ ರಿಸ್ಟ್ರೈಕ್ ಬರೋದುಂಟು ದಾದಂದು ಗೊತ್ತಿಜ್ಜಿ. ಏನಕ್ಕೆ ಗೊತ್ತಾ ಒಂದಿಜ್ಜಿ ಯಾನ್ ಇಂಚಿನಿ ಬತ್ತೀನಿ ಪೂರ ಒಂದಿತ್ತಡ ಏರಾಂಡ ತಿಕ್ಕುವೇರು ತೂಕ ಪಾತೆರ್ರೆ ಬಂದು ಬತ್ತೀನಿ ಬನ್ನಾಗ ಇಚ್ಚನ ಬತ್ತೇರು ಕಸುದ್ದಿ ಇಜ್ಜಗಲ್ಲ. ನಾನು ಉಂಡೆ ನಿಖಿಲ ಬರೋನ ಸಾಂಡ. ಹಾಯ್ ಮೇಡಮ್, ಹಾಯ್ ಮೇಡಮ್. ದಾದ ವ್ಯವಸ್ಥೆ ದಾದ ಇದ್ದ ಇರ್ನ ವೀಡಿಯೋ ಪೂರ ತುಯ್ಯನ ಕಮೆಂಟ್ ಕೊರ್ತೆ ಇಜ್ಜಿ ಬಂದಿನ ಇಜ್ಜಿಂದ ಬಂದ್ರೆ ಇಜ್ಜಿ ಕೊರ್ತೆ ಕಮೆಂಟ್ ಪೂರ ಪಾಡ್ದೇನಿರಿಗು. ಅವ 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 ಇದು ಮಾನಿಟೈಸ್ ಆಯ್ತಿನ ಚಾನಲ್, ಅವು ಇನ್ನು ಮಾನಿಟೈಸ್ ಆಯ್ತನ ಚಾನಲ್ ಅಂದೆ ಮಾನಿಟೈಸ್ ಆಯ್ತನ. ಯಾ ಆವಲಿ ಮಾರ್ರೆ ಸಬ್ಬು ಕಮ್ಮಿ ಉಂಡು ಅಣ್ಣ ಏನಾದ್ರು ಅಂತಲೇ ಜಾಸ್ತಿ ಇತ್ತದು ವಾಚ್ ಅವರಿಗೋಸ್ಕರ ಭಾರೀ ಲಾಗಿ ಒಂದಿಲ್ಲ, ಭಾರಿ ಲಾಗಿ ಒಂದಿಲ್ಲ ಮಾನಿಟೈಸ್ಗೋಸ್ಕರ. ಚಂದ
ಮನಸ್ಸೇ ಚಂದನೆ ನನ್ನನ್ನು. ಯಾನು 7 ತಿಂಗಳದು ಮೋನ ಮಲ್ತೆ ಈಗ 7 ತಿಂಗಳೇ ಮಂತಾರೆ ಲೈಕ್ ಡನ್ ಬರ್ತಕ್ಕ ಥ್ಯಾಂಕ್ ಯು ದಾದಿ ಅಕ್ಕ ದಾಲ್ ಇಜ್ಜಿಯೇ ಅದೆಲ್ಲ ಇಜ್ಜಿ ಕಣ್ಣು ಕಜ ಬಿಡ್ತದೆ ಮಾರ್ರೆ. ಈ 7 ತಿಂಗಳು ಬಂತಾರೆ ಯಾನು 1 ವರ್ಷ ಕರಿಂಡಲ್ಲ ಮುಲೇ ಉಲ್ಲ 1 ವರ್ಷ ಕರಿಂಡಲ್ಲ ಮುಲೇ ಇಲ್ಲ ಆಪುಂಡು ಅವು ಒಂಜಿ ಎಲ್ಲಿ ಸ್ಟ್ರೈಕ್ ಬಿಡ್ತುಂಡು ಆ ಸ್ಟ್ರೈಕ್ ಮುಗಿನ ಊಟ ಕಾತಂದಿಲ್ಲ ನಾನು ಒಂಜಿ 20 ದಿನ ಉಂಡು ಸ್ಟ್ರೈಕ್ ಮುಗಿಯಾರೆ ಅವು ಸ್ಟ್ರೈಕ್ ಮುಗಿಬೇಕು ಮೋನ ಆಪುಡು ಮೋನ ಏಪನೆ ಆತಿಯೇ ವಾಚ್ ಅವರ್ ಆತರ ಅಂಡ್ ಅವು ಸ್ಟ್ರೈಕ್ ಇತ್ತಿನಗೋಸ್ಕರ ಆ ಒಂದಿಜ್ಜಿ ಇನ್ನ ಏತು ಟೈಮ್ ಆಂಡು ಎನ್ನಾಂಡು 1 ವರ್ಷ ಕರಿಂಡು ಮೋನ ಆತು ಏನೊಂಜಿ 90 ಡೇಸ್ದ ಒಂಜಿ 90 ಡೇಸ್ದ ಸ್ಟ್ರೈಕ್ ಬಿಡ್ದುಂಡು ದಾದನ ಒಂಜಿ ವಿಡಿಯೋ ದೆತ್ತದು ಡೈರೆಕ್ಟ್ ಪಾಡಿನೇಕ್ ಅವಾಗ ಸ್ಟ್ರೈಕ್ ಕೊಡ್ತೇನೆ ಗೊತ್ತಾನೆ ಇಜಿ ನೀತು ಕೊಡ್ತೇನೆ ಮೋನ ಆತು ಮೋನ ಆತು ನಾನು ಲೈವ್ ಮಾತ ಬರ್ಪುಜಿ ಪೊಕಟ್ ದಾದೆ ಕತೆ ಏಪಲರ ಬರಲು ಉಂಟು ಅಂಚ ಅವೇತು ನನ್ನ ದಾದ ಅಂದು 20 ದಿನ ಉಂಟು 20 ದಿನ ಕಾಪಿ ಅವು ಅದೇ ಕಾಪಿ ರೈಟ್ ಸ್ಕೂಲಿಗೆ ಜಾಯ್ನ್ ಆವಳು ದಾದನ ಉಂಡತೆ ದೆಪ್ಪರ ಮೂಜಿ ಕ್ವಶನ್ ಕೊರ್ಪೇರು ಆನ್ಸರ್ ಕೊರ್ಪೇರು ಅವೇನೊಂದು ಕ್ವಶನ್ ಬಂದೆತ್ತಿನ ಕಾಪಿ ರೈಟ್ ಫ್ರೀ ಆಪು ಮಲ್ಪೋಡು ನಾನು 20 ದಿನ ಟಾವು ಪಂಡ್ರೆ ಆಪುಜಿ ಅಂಚ ಸ್ಟ್ರೈಕ್ ದಾಯ ಬರ್ತೀನ ಇದೇ ಒಂಜಿ ವೀಡಿಯೋ ದೇತದು ಹೋಯ್ತ ಗೊತ್ತಿರಲಿ ನಾನು ಇನ್ಸ್ಟಾಗ್ರಾಮ್ದ ಡೈರೆಕ್ಟ್ ದೇತದು ಎನ್ನ ಲೈವ್ ಬಡೈಟ್ ಅಜಿಪ್ಪ ಕೇ ಮುಟ್ಟ ರನ್ನ 2 ದಿನ ಮಟ್ಟ ದಾಲ ಆತಿಜಿ ಅಜಿಪ್ಪ ಕೇ ಪೋದು ರನ್ ಪಂಡ ಐಟ ಸಬ್ಲಾಂಡ್ ವಾಚ್ ಅವ್ರು ಫುಲ್ ಕಂಪ್ಲೀಟ್ ಆದಿತ್ತದ ಅಲ್ತಿರ್ಬೇಕಾವೇನು 2 ದಿನ ಆಗ್ಬೇಕಾ ಸ್ಟ್ರೈಕ್ ಮಂತೀರಿ ಪಂಡ ಹಾಕಲು ಡಿಲೀಟ್ ಮಂತೀರ ಚಾನಲ್ ಅಲ್ತವ ಹಿಂಗೆ ಸ್ಟ್ರೈಕ್ ಬಿಡು ಏನಾವೇನು ಇಮೇಲ್ ಮಂತದ್ದು ಮಾತ ದೆಪ್ಪರದು ಆಯ್ಜಿ ಇಮೇಲ್ ಆಯ್ಜ ಪೋಯ್ಜಿ ಐಕ್ ಮನಿ ಪಂದೆ ಕುಲ್ಯಾನ್ ಅವು ತಾವು ಒಂದುಂಡು ಪಂದ ಸ್ಟ್ರೈಕ್ ಬುಡ್ದು 1 ವಾರ ಮುಟ್ಟನ ಚಾನಲ್ ಅಡಿಗೆ ಡೆಡ್ ಆದಿತ್ತಂದು ಪಂಡ 1-2 ಜನ ತೂಪಿನಾದೆ ಇತ್ತೆ ಪಂಡ ಜಾಸ್ತಿ ಜನ ತೂಪೇರು ತೊಂದರೆ ಇಜ್ಜಿ ಲೈವ್ ಮತ್ತು ಬತ್ತಿನ ಜನ ಲಾಪೇರು ಇತ್ತೆ ಒಂಜಿ 20 ದಿನ ಉಂಡು 20 ದಿನ ಟೈಮಿನ ಸ್ಟ್ರೈಕ್ ಇತ್ತೇನೆ ಎಂಚ ಉಳ್ಳೇರಿ ಸ್ಟ್ರೈಕ್ ದೆಪ್ಪುನಕಲು ಉಳ್ಳೇರು ಅಣ್ಣಕ್ಕೆ ಕಾಸು ಕೊರಡತ್ತೆ 1,000-2,000 ಕೊರಡು ಅವು ಕೊರ್ದು ಮೋನಿಟೈಸ್ ಮಂತ್ ಕೊರ್ಪೇರು ಇತ್ತೆ ನಾನು ಅಂಚೆನೆ ಮನ್ಪೆ ಅವು ಕೊರ್ದು ಕ್ಲಿಯರ್ ಮಂತದ್ದು ಮಾನಿಟೈಸ್ ಮಂತದ್ದು ಕೊರ್ಪೆ ಅಂದು ಅಂಚ ನಿಜನ ಇದು ಬರ್ತು ಸ್ಟ್ರೈಕ್ ಪೋದು ಈತನ ಮಾನಿಟೈಸ್ ಅದೇನು ಕಾಯಕ್ಕೆ ತಿಂಗಳು ಕಾಸು ಪಾತಂದು ಏನದು ಅದು ನಂದು ಡಾಲರ್ಲ ಅದ ಬಂಡ ನಾನು ವೀಡಿಯೋ ಮಾತ್ರ ಮಲ್ತಂದು ಉಪ್ಪೈತೆ ಶಾರ್ಟ್ ವೀಡಿಯೋ ಇದು ಬರ ಮಲ್ಪೆ ನೈಟ್ ಇತ್ತೆ ಬ್ಲಾಗ್ ಒಂತೆ ಕಮ್ಮಿ ಆಯ್ತು ಕಮ್ಮಿ ಬಂಡದ ಬ್ಲಾಗ್ ಮಂತೊಂದು ಇಚ್ಚಾನು ಮನ್ಪೋಡು ನಾನು ಸ್ಟಾರ್ಟ್ ಮಲ್ಪೋಡು ಅಂತ ಅಪ್ಪಾಗ ಮೊಬೈಲ್ ಸರಿ ಇಚ್ಚಿಂದಾಂಡು ಎಡ್ಡೆ ಕಂಟೆಂಟ್ ತಿಕ್ಕುಚ್ಚಿ ಹಿಂಗೆ ಪಾಡ್ರೆಗೆ ಆಯ್ತು ಅಯ್ಯ ಡಿಲೀಟ್ ಮಲ್ಪೋಡು ಅವು ಡಿಲೀಟ್ ಮಂತ್ರುಂಡತೆ ನಮಗೆ ಸ್ಟ್ರೈಕ್ ಪೋಪುಜಿ ನಾವು ನೆಟ್ಟು ದೀತೆ ಗ್ರೇಟ್ ಮುದ್ದೆ ತಿಂದ್ರಾ ನನಗೆ ಇಷ್ಟ ಮುದ್ದೆ ತಿಂದಿಲ್ಲ ನಮಗೆ ಮುದ್ದೆ ಇಲ್ಲ ಬ್ಲೂ ಕೊಡಿ ಚಾನಲ್ ಇದೆಯಾ ನಿಮಗೆ ಗ್ರೇಟು ಸಬ್ ಮಾಡಿದ್ರಾ ನೀವು ಸಬ್ ಮಾಡಿದ್ರಾ ಚಾನಲ್ ಉಂಟಾ ನೈಟಿಗೆ ಕೂಡ ಬನ್ನಿ ಆಯಿತಾ 8 ಗಂಟೆಗೆ ಲೈವ್ ಇದೆ ನಂದು 8 ಗಂಟೆಗೆ ಲೈವ್ ಇದೆ 8 ಗಂಟೆಗೆ ಲೈವ್ ಕೂಡ ಜಾಯ್ನ್ ಆಗಿ ಆಯಿತಾ ದಯಪಾಡಿ ನಿಧಾನೆ ಮಧ್ಯಾಹ್ನ ಲೈವ್ ಬೂರಾಂಡಿಯೇ ಬೂರಾಂಡು ನಾವು ಸಬ್ ಆಗೋದಕ್ಕಿಂತ ಮುಂಚೆ ನೀವು ನನ್ನ ಚಾನಲ್ಗೆ ಸಬ್ ಆಗಿ ಒಂದು ಇದು ಕೊಡಿ ಆಯಿತಾ ಎಂತ ಒಂದು ಕಮೆಂಟ್ ಹಾಕಿ ನನ್ನ ಸಬ್ ಲೈವ್ ಇದು ವಿಡಿಯೋದಲ್ಲಿ ಯಾವುದಾದ್ರೂ ಒಂದು ವಿಡಿಯೋಕ್ಕೆ ಕಮೆಂಟ್ ಹಾಕಿ ನಾನು ಲೈವ್ ಎಂಡ್ ಆದ ನಂತರ ನಿಮಗೆ ನಾನು ಸಬ್ ಹಾಕ್ತೇನೆ ಬ್ಲೂ ಕೊಡ್ತೇನೆ ನಾನು ಓಕೆ ಇದು ಯಾವ ಕನ್ನಡ
ಇದು ಕರ್ನಾಟಕದ ಕನ್ನಡ, ಮಂಗಳೂರು ಕನ್ನಡ. ನಾವು ಮಂಗಳೂರಿನವರು ಮಾರ್ರೆ. ಅದು ಇನ್ನು ಫುಲ್ ಅಂಚೆ ಬರ್ತೀನಿ. ಓಕೆ, ಆಮೇಲೆ ಸಬ್ಬಾಗಿ ನನ್ನ ವಿಡಿಯೋ ಕಮೆಂಟ್ ಮಾಡಿ ಹಾಕಿ ಆಯಿತಾ. ನಂದು ಯಾವುದಾದ್ರೂ ಚಾನಲ್ಗೆ ಹೋಗಿ, ಯಾವುದಾದ್ರೂ ವೀಡಿಯೋ ಮೇಲೆ ಶಾರ್ಟ್ ವಿಡಿಯೋ ಕಮೆಂಟ್ ಹಾಕಿ, ನಾನು ಅದರಲ್ಲಿ ಬಂದು ಜಾಯಿನ್ ಆಗ್ತೇನೆ. ಸುವಾಸನೆ ಹಾಕೋ ಮಾಡಿದ್ರಾ? ಮಾಡಿದ್ದೀರಾ ನೀವು? ಯಾವಾಗ? ಹೌದಾ, ನೋಡೋಣ, ನಾನು ಮಾಡ್ತೇನೆ. ಹಾಕು. ಏನು ಸುವಾಸನೆ ಇಷ್ಟು ದಿವಸ ಬರಲಿಲ್ಲ ಚಾನಲಿಗೆ? ಕೋಪವ ನಮ್ಮ ಮೇಲೆ? ಅವು ವಿಡಿಯೋ ಶಾರ್ಟ್ ವಿಡಿಯೋನ ಅಥವಾ ಲಾಂಗ್ ವಿಡಿಯೋ ಅವು ಒಂಜಿ ಗಂಟೆದ ಸ್ಟಾಕ್ ತೋಜು ಜೇರೆಗ್ಲ ತೋಜುಜಿ ರಕ್ಷಿತಾ ಶೆಟ್ಟಿನ ಬಾಲ್ಸು ಬುಸು ಬುಸು ಹಾಕೋಣ. ಏನು ಸುದ್ದಿನೇ ಇಲ್ಲ ನಿಮ್ಮದು. ಲೈವ್ಗೆ ಯಾಕೆ ಬರಲಿಲ್ಲ? 8 ಗಂಟೆಗೆ ಬನ್ನಿ, ಬಿಸ್ನೆಸ್ ಟ್ರಿಪ್ ಹೋಗಿದೆ. ಹೌದಾ? ಈ ಹೂಸು ವಾಸನೆ ತಗೊಂಡು ನೀವು ಹೋಗ್ತೀರಲ್ಲ ಬಿಸ್ನೆಸ್ ಟ್ರಿಪ್ಪಿಗೆ. ಈ ಹೂಸು ವಾಸನೆ ಇಟ್ಕೊಂಡು ಎಲ್ಲಿಗೆ ಹೋಗಿದ್ದು ಬಿಸ್ನೆಸ್? ಹೌದಾ, ಬಂದ್ರ ಇವಾಗ? ಯಾವಾಗ ಬಂದ್ರಿ ಟ್ರಿಪ್ಪಿಂದ? ತುಂಬ ದೂರ ಹೋಗಿದ್ರಾ ಟ್ರಿಪ್ಪಿಗೆ? ನಮ್ಮನ್ನೆಲ್ಲ ಕರ್ಕೊಂಡು ಹೋಗಿದ್ರೆ ಬರ್ತಿದ್ವ ನಾವು? ಕರ್ಕೊಂಡು ಹೋಗ್ಬೋದಿತ್ತಾ? ಚೆಂದ ಮಾಡಿ ಬರ್ತಿದ್ವಲ್ಲ. 1 ವೀಕ್ ಬ್ಯಾಕ್. ಓ ಹೌದಾ? ಇವತ್ತು ನೈಟ್ ಬನ್ನಿ ಆಯಿತಾ? 8 ಗಂಟೆಗೆ ಬರ್ತೇನೆ, ಬನ್ನಿ. ಶೋಭಾ ಅವರು ನಿಮ್ಮನ್ನು ಮಿಸ್ ಮಾಡ್ತಿದ್ರೆ ಏನೋ ಕೇಳ್ತಿದ್ರು, ನಮ್ಮ ಊಸು ವಾಸನೆ ಇಲ್ಲ ಅಂತ. ಸೌದಿಗ ಒಂದೇ ನಮ್ಮ ಸ್ವಂತ ವಿಡಿಯೋ ಪಾಡು ಬೇತೆಕಲ್ನ ವಿಡಿಯೋ ಪದ್ಯರ ಬಲ್ಲಿ ಮಾರ ಅಂದು ಎಂಕಲ್ನ ರಿಶ್ತೆದಾರ್ ಬತ್ತೇರು, ಮೇಡಮ್ ಬತ್ತೇರು. ಗೀತಾ ಕೋಡೆ ಉಂಡಾನ ಇನಿ ಉಂಡಾನ? ಗೀತಕ್ಕೂ ಹಲೋ. ಗೀತಕ್ಕ ಹಲೋ. ಇನ್ನೇನು ಟುಗೆದರ್ ಲೈವ್ ಮನ್ಪಡು ಬಂದುಲ್ಲೇ ಜಗ್ಗು ಬರ್ಪಾರ? ಟುಗೆದರ್ ಜಾಯಿನ್ ಆಪಾರ? ಟುಗೆದರ್ ಬರ್ಪೇನ್. ಶೋಭಕ್ಕ ಇಲ್ಲಿ ಈಗ ಮಧ್ಯಾಹ್ನ ಬಂದಿದ್ರು, ಸ್ಕೂಲ್ ಉಂಟಂತೆ, ಅದಕ್ಕೆ ಸಾಯಂಕಾಲ ಬರ್ತೇನೆ, ಸಾಯಂಕಾಲ ಬರ್ತೀರಲ್ಲ ಅಂತ ಹೇಳಿದ್ರು. ಹೌದಾ ಅಂತ ಹೇಳಿದೆ. ಹಲೋ ಓಯ್, ತಾನೇ ನಿನ್ನ ಹಾಯ್ ದರ್ಶನ್ ಮಾಡುಲಿ. ಗೀತಕ್ಕ 4 ವಾರದ್ದು ಮುಂಡಾರ. ಗೀತಾ 4 ವಾರದ್ದು ಮುಂಡಾರಾಗೆ ಬೆರಿ ಬೆರಿ 10 ಬಲೈ ಬೆರಿ 10 ಕಡಿನ 4 ವಾರದ್ದು ಮುಂಡಾರಾಗೆ ಐಕಾಲೆ ಜಗ್ಗು. ಓ ಜಗ್ಗು ದಾದ ಅಲ್ಲಿ ಪಂಪುದ್ದುಲೆ ಅಂಚಕೇಂದಕ್ಕೆ ಬೆರಿಗೆ. ಪ್ರವೀಣ್ ಕುಲಾಲ್ ಹಾಯ್, ಲೈಕ್ ಡನ್, ಥ್ಯಾಂಕ್ ಯು. ಬೋರ್ ಅನಾಗ ಬರ್ಪುನು ಗೊತ್ತಾನೆ ಲೈವ್ಗೂ. ಒಂದು 4 ಜನ ತಿಕ್ಕಡೆ ಪಾತೇರ್ರೆ ಎಡ್ಡೆ ತಿನ್ನಕಲು 4 ಜನ ಬತ್ತ ಪಾತೇರೆ ಖುಷಿ ಆಪುಂಡು. ಇದ್ರೆಲ್ಲ ಪೋಪುಂಡು ದಾಲಜ್ಜಿ ಬೋರ್ ಪೋಪುಂಡು. ಎಂಕ ನಾಚಿಗೆ ಆಪುಂಡು ಟುಗೆದರ್ ಬರೀ ಬೇ ಮುಸುಂಟೆ ವಾನ ಮುಂದರಿಯರು ಇಜ್ಜಿ 4 ವಾರದ್ದು ಬೊಕ್ಕ ಒನಸು ಮಲ್ಪುನಿ ನಾನು. ಗೀತಾ ಟುಗೆದರ್ ಲೈವ್ ದೀಪೆ ಬಲಾವ ಬಕ್ಕ ಜಾಯ್ನ್ ಆಲ ಚಾನಲ್ ಉಂಡದ ನಿಖಿಲ ಅವ 4 ವಾರದ್ದು ಬಕ್ಕ ಉನ್ಪಿನಿಗೆ ನಾನು ಇತ್ತೆ ಉನ್ಪುಜಲಿಗೆ ಅಲ್ಲಿ ಬಡವ ಆಪುಜಲಿಗೆ. ಶೋಭಾ ಬರ್ತಿತ್ತಲ್ಲಿಯ ಉಸುವಾಸನೆ ಸೋಮವಾರ ಸಾಯಂಕಾಲ ಬರ್ತಾಳೆ, ಬನ್ನಿ ಆಯ್ತಾ ಅಲ್ಲಿಗೆ. ಎಂಗುಲೆ ಅಡ್ಡೆ ಉಲ್ಲ ಅವೇ ಇರ್ನ ಮಲ್ಲ ಬೊಚ್ಚಿ ಬೇರೆ ಅಲ್ಲ ಬರ್ತೀನಿ ಅಲ್ಲೇ ಶೋಭಾ ಬೇರಿಗೆ ಜಗ್ಗು ಇರನ್ನು ಕೇಂಡೆ ಉಸುವಾಸನೆ ನಿನ್ನನ್ನು ಕೇಂದು ಪೋಯಿನಿಯಾ ಶೋಭಾ? ಉಸುವಾಸನೆ ಶೋಭಕ್ಕ ಎಲ್ಲಿಗೆ ದುಬೈಗೆ ಟ್ರಿಪ್ ಹೋದಿತ್ತೆಗೆ ಉಸುವಾಸನೆ ಬತ್ತಿನಿಗೆ ಅಂಚೆ ಇನಿ ಬರ್ರೆ ಬಂಡೆ ಲೈವ್ಗೆ ಬಲ್ಲೆ ಮಾತ ಜಾಯ್ನ್ ಆಲೆ ಬಂಡೆ. ಪ್ರವೀಣ್ ಕುಲಾಲ್ ಇರ್ಲ ಜಾಯ್ನ್ ಆಲೆ ಲೈವ್ಗೆ 8 ಗಂಟೆಗೆ ಅವೇ ಎಡ್ಡೆ ಜಾಲಿ ಮನ್ಪುಗ ಮಸ್ತ್ ಆದುಪ್ಪುಗ ಮೊಲ್ಲ ಬೇರಿದುಲ ಬೆರಿ ಸತಿ ಬೆರಿ ಲೈಫ್ ಬೇರಿ ಕೇಂದ್ರ ಅಲ್ಲಿ ನಿಕ್ಕೆ ಬೆರಿ ಉಂಡ ಇಜ್ಜಪ್ಪ ಅಂದ ಮದತು ಬೋಡಿ ಆತ ಶೋಭಾ.
ಎಂಕ್ ಜೆತ್ತು ನೊಂಡತ ಗೀತ ನಿದ್ರೆ ಬರ್ಪುಂಡು ನನ್ನ ಜೆತ್ತು ನಾ ಒಂದು ಬಂಡಿನಿ ನನ್ನ ಒಂತ ಬರ್ಲೈ ಬಂತದು ಬೊಕ್ಕಲಕ್ಕದು ಅರ್ತದು ಒಚ್ಚಿದು ಮೀದು ಚಾಪರ್ದು ಬರ್ಪ ಜೋಕ್ಲೆಗ್ ರಡ್ಡು ಬುಡ್ದು ಯಾಕುರನೇ ಆಡ್ರಿಕ್ ಗೀತಾ ಜೋಕ್ಲೆನ್ ಸಾಲೆ ಪಾಡುವನ ಶೋಭನ ಸಾಲೆ ಪಾಡುವನ ಬೆರಿ ಪೊಡಿ ಮನ್ಪಾಲ್ ಅಬ್ಬೋ ದಾನೆ ಇತ್ತ ದಾಲ ಇಜ್ಜಿಯ ವನಿತ ಪಂಡ ಜಸ್ಟಿ ಅನ್ ಬತ್ತಿನ ಆತ್ರೆ ಪೂರ ಒಂದಿತ್ತದು ವನಿತ ಕಣ್ಣು ಕೂರು ಒಂದಿತ್ತನು ಏರಾಂಡಲ ಒಂಜಿ ಎಡ್ಡೆ 4 ಜನ ಬತ್ತ ಪಾತೇರಿ ಏರಿಡ ಒಂಜಿ ನಿದ್ರೆಲ್ಲ ಪೋಪುಂಡು ಟೈಮ್ ಪಾಸ್ ಎಲ್ಲ ಆಪುಂಡು ಅಂತೆ ವ್ಯೂಸ್ ಎಲ್ಲ ಆಪುಂಡತ ಬತ್ತೆರಡ ಜನ ಅಂತೆ ಚೈನ ಅಂಡ ಬೈಯಾಗ ಅಂತ ಜನಲ ತರ್ಪೆ ಏನ್ ಬೈಯಾಗ ಜನ ರೆಡಿ ಮನ್ಪುನು ನೈಟಿಗೆ ಜೋಕ್ಲಿಗೆ ಹಾಕೊರ್ಚಿ ಓ ಅಲ್ಲ ತೂಲ ಅಲ್ಲಿ ದಾದ ಜೋಕ್ಲಿ ರಡ್ಡು ಬುಡ್ದು ಬರ್ಪಲ್ಗೆ ಆತ ಸೇರ್ಪವನ ಶಾಲೆಗೆ ಶೋಭನ ವನಿತನ ವನಸಾಂಡ ಎಂಕ್ ನಿದ್ರೆ ಬರ್ಪುಂಡು ಜಪ್ಪು ಬೆರಿ ವನಿತನ ಬೆರಿಗೆ ಸಫಾನ್ ಹಾಯ್ ಅಕ್ಕ ಎಂಚೊಲ್ಲರು ಯಾನ್ ಮಸ್ತ್ ಹುಷಾರುಲ್ಲೆ ನಿಖಿಲ್ ಎಂಚೊಲ್ಲರು ಸೌಖ್ಯಲ್ಲರತ ವನಿತಕ್ಕ ಶೋಭಾ ಅಂಚನೆ ಗೀತಲುಲ್ಲ ಗೀತಲ್ನ ಲೆಪ್ಪಲೆ ಮಾರಲ್ಲ ಜಗುದಾದ ಉಂಡು ಅವಳು ಯಾನ್ ಪಂಡೆ ಶೋಭಾ ಬಯ್ಯಾಗೆ ಟುಗೆದರ್ ಲೈವ್ ಮನ್ಪೆ ಬಲೆ ಜಾಯ್ನ್ ಆಲೆ ಎಂದು ಅರೆಗೆ ನಾಚಿಗೆ ಅಪ್ಪನಿಗೆ ಜಗುದಾದಾಗ ಶೋಭಾ ಟುಗೆದರ್ ದೀಕನ ಆಯ ಬರ್ತೆಯ ಕರ್ಮ ಎಂಕೈಕೆ ಮಂಡೆ ಬೆಚ್ಚಾರಿ ಇತ್ತೆ ಮಲ್ಪುನು ಅನಸು ದಾದ ಕಜಿಪು ಎಂದ ಕರಿ ಬೇ ಅನ್ಬರೆ ಆಂದಿ ಬಲೆ ಇಂಚಿನ ಅಂಜೋ ಮಾರ್ರೆ ಮಕ್ಕಳು ಟುಗೆದರ್ ಲೈಬರ್ ದಾದವಡು ಸೋಬಕ್ಕ ಜೋಕ್ಲೆಗ್ ಹಾಕ್ಯಾರಡ ಯಾನಿಗೆ ಗನ ಬಿಡು ಅತ್ತಿಯ ಶೋಭ ಮೊಲೆನರು ಲತಂಬತ್ತು ಮಲ್ಲ ಗನಿಯತ್ ಮಲ್ಲೊಂಡು ತೂವೋಡು ಇಂಕ ಮೊಲ್ಲ ಒಂಚೂರು ಗನ್ನ ತೂವೋಡು ಮೀನಾ ಎಂಕಲ ಕಲ್ಲೂರು ರಸಬಂತೆ ಲಾಯ್ಕು ದುಡ್ಡ ಶೋಭ ಮಲ್ಲ ಗನ್ನನ ವರ ಪೊಲಿಪುಗನ ಇಂಕ ಮಲ್ಲ ಗನ್ನನ ವರ ಪೊಲಿಪೋಡು ನಾ ಗೀತಾ ಎನ್ನ ಮನೆಯಲ್ಲ ಎತ್ತ ಒಂಜಲ ಕೆಜ್ಜ ದಾದನು ಆಯ್ ಆಯ್ ಗೀತಾ ಗೀತಾ ಆಯ್ ಗೀತಾ ಇಂಕ ಮರಲಿ ಬೊಂಬೆ ಬದಲು ಮೂಲು ಸೌಖ್ಯ ಇಜ್ಜಕ್ಕ ಮಿತ್ತು ತೂಪಿನಿ ಎಂಕುಲು ಏಪ ಬೂರುಂಡು ಗೊತ್ತಾಪುಜಿ ಓ ನಿಕುಲ್ ಮೂಲಿಜ್ಜರ ಬೇಡುಲ್ಲರ ಇಂದೆ ಮಾರ ಜಾಗ್ರತೆ ಮಿತ್ತೇದುಲೆ ಮಾರ ಓಮೆಟ್ ಬರ್ಪುಂಡು ಒಂದು ಹೊರ ಬಚಾವಾದು ಸೀದ ಊರು ಬಲೆ ಜಗ್ಗಂಗಿ ಪಾಡೊಂದು ಬಲೆ ಎಂಚಾಂಡ ನಾಚಿಗೆ ಆಪುಜಿ ಯಾನ್ ಬರ ಎಂಕ್ ಲೈನ್ ಪಾಡುವೇರು ಎಬೇ ಲೈನ್ ಪಾಡ್ಬೇರು ಸೋಬಾಗ ಮದಿಮೆ ಆತುಂಡು ವನಿತಾಗ ಮದಿಮೆ ಆತುಂಡು ಎಂಕ್ ಮದಿಮೆ ಆತುಂಡು ಗೀತಗ ಆತನ ಮದಿಮೆ ಇದೇ ಲೈನ್ ಪಾಡಿನ ದಾಲಂ ಬ್ಯಾಪ್ಜಿ ನಿಖಿಲಿಗೆ ಇತ್ತ ದೀಪಾವಳಿ ಆತ ಸಫಾನ್ ಅಲ್ಪ ನಿಖಿಲಿಗೆ ಅವಳು ಇತ್ತ ದೀಪಾವಳಿ ಏಪಲ ಪಟಕಿ ತೋಲಿ ಬಿತ್ತರು ಇಜ್ಜಿ ಶೆಕೇತಾ ಧನ್ಯ ಪಾಪ ಮರ ಹೊರಕುಲು ಮಾತ ಸೇಪ ಅದು ಊರುಡು ಬರಡು ಕರ್ನಾಟಕದ ಪೂರೇರೆಲ್ಲ ಊರಿಗೆ ಬರ್ಪಿಲಕ ಮಲ್ಪಾಡು ಏತು ಜನ ದೇವರ ನಟೊಂದಿಲ್ಲದ ಅದನ್ನ ఆయన మెసేజ్ ఓదుజి ఉందేట్ ఆంటీ నాకు లిప్పుని నన్న ఓడే కన్ను పాడుని ಮಸ್ತ್ ಸೆಕೆ ಅಂದು ನನ್ನ ಓಡೆ ನನ್ನ ಪಾಡುನ ಓಲ ಗೀತ ಮಿನಿ ಪಾಡೋಡು
ಎಂಕುಲು ಪಾಡ ಎಂಕ್ಲೆ ಬರ್ಚಿ ರಡ್ಡಾತನದ ಎಂಕು ಬರ್ಚಿ ಗೀತ ಗಂಡ ಬೋಡು ಬೋಡ ಗೀತ ఈ రజ్జరులారా అలా గీత పండాల అంగి పాడను బలే అంచన నాచిగా అప్పుచేయండి మోనే మాస్క్ పాడలే ఇన్న గెప్పుకు తిప్పా ఇంకలాత నీ కాతనా ఇన్న గన్నుకు పోయి అల్ల మంచి గన్ను బతుంది ఇంక సత్య కుల్ల రేపు సిగరెటే ಮೂಲು ಕೈಕಾರು ನಡುಗು ನೆಟ್ಟು ಚಲಿಟ್ಟು ಯಾನು ಸೌದಿ ಅರೇಬಿಯಡಿ ಇಪ್ಪುನೆ ಅಬ್ಬಾ ದೇವರೇ ಸೌದಿ ಅರೇಬಿಯಡಿ ಇಪ್ಪುನ ಅವಳು ಎಂಚ ಲೈಟಿಂಗ್ ಮಿಂಚಿಂಗ್ ಪೂರ ಉಂಡತೆ ದಡುಮ್ ದುಡುಮ್ ಪಾಪ ಮಾರೆ ಪೋತಿಗೆ ಉರ್ಲಕಾತನು ಯಾನು ಲತ್ತು ಜವನೆ ಅಲೆಯ ಸೊಗೀತ ಅವಳು ಹತ್ತು ಜವನೆಗೆ ಎಂಡಲ ಒಂಜಿ ಗನ್ನುಂಡು ತೋಜವಡ ತೋಜವ್ ಯಾನ್ ತೂಪೆ ಅಲೆ ಜಗ್ಗುಲ ಹತ್ತು ಜವನೆಗೆ ಜಗ್ಗುಲ ಹತ್ತು ಜವನೆಗೆ ಎಂಚಿಲತ್ತವು ಗೀತಾ ಸೊಬಲ ಹತ್ತು ಜವನೆಗೆ ಲತ್ತಾಡೋದು ಜಾದತ ಈ ಮಕ್ಕಳೊಂಜಿ ಮುಲ್ಪ ಅಜ್ಜಿಲುಪ್ಪುನು ಇರೇನು ಗನ್ನು ಚಿರತೆಗೆ ತೋಜಾಲಿ ಅದ್ದಿ ಅಚ್ಚು ಗೀತಾ ಚಿರತೆ ತೋಜ್ಪಾವು ಮುಲ್ಪ ಅಜ್ಜಿ ಇಪ್ಪುನಿಗೆ ಲತ್ತತೆ ಒಂತೆ ಬುಲೆ ಪಟ್ಟು ಅಂದು ಮಾರೆ ಲತ್ತತೆ ಒಂತೆ ಬುಲೆ ಬೊಕ್ಕ ಬಲೆ ಹೀರಂತೆ ಬುಲಾಯಿ ಬೊಕ್ಕ ಬಲಾವೆ ಜಗ್ಗುದಾದ ಒಂತೆ ಬುಲೇಲಿ ಬೊಕ್ಕ ತೂಗ ಲತ್ತು ಬರ್ಚಿ ಯಾವನ್ನ ಗೀತ ಬನ್ನಿ ಅಲ್ಲ ಜಾಸ್ತಿ ಪಾತ್ರ ಚಾವೆ ಅಲ್ಲ ಗನ್ನುಂಡುಗೆ ಅಲ್ಲಿ ಯಾ ಪುಟ್ಪಲ್ಲಿಂದ ಪಂಡ್ರೆ ಅಪ್ಪಜಿ ಲೈವ್ಡ್ ಪೊಲೀಸ್ ತಗ್ಲು ಪೋಡು ಗೀತದ್ದು ಬೇರೆ ಲತ್ತೆಡ್ಡೆ ಚಿಕ್ಕರ ಗುರು ಇನ್ನು ಮಂಡೆ ಅಲ್ಲಿ ಕರುಗುರು ಅಪ್ಪನಿಗೆ ಕಂಪಿಂದ ಕರುಗುರ ಏರ್ಟೆಲ್ ವಾರ್ನಿಂಗ್ ಸ್ಪ್ಯಾಮ್ ಹೌದಾದ ಅವು ಪದ್ಯಯ ಒಂದು ಮ್ಯೂಸಿಕ್ ಏನ ಕಾಲ್ ಬರ್ಪಿರತ ತೊಜ್ಜ ಅವು ಕರ್ಮದ ಕಟ್ ಮಂತದ ಮಂತ್ರ ಎಲ್ಲ ಬರ್ಪು ಮಾರೆ ಅವು ಅದಾದ ದಾದ ಲತ್ತಂಡೆನಾ ಹೈಕೆ ಬನ್ನಿ ಲತ್ತ ಬುರ್ಚಿ ಕರ್ಗುರಾಮ್ಗೆಲಿ ದಾಲ ಲತ್ತಂಡೆನಾ ದಾದ ಲತ್ತಂಡೆನಾ ಲತ್ತಂಡತ್ತು ನುರ್ಗೆ ಲತ್ತಂಡತ್ತು ನುರ್ಗೆ ಅಲ್ಲಿ ಕರುಕುರುತ ಪೂರ ತಿನ್ಪು ಚಲಿಗೆ ಆತ ಗೀತಾ ಈ ಕರುಕುರುತ ಪೂರ ತಿನ್ಪು ಜಾತ ಮುಳು ಶೋಭಾ ಕೋಟಿ ಉಳ್ಳೇರು ಮಾರ ಒಂದು ಸಬ್ ಮಲ್ಪಲೆ ಪಾಪ ಅಲ್ಲ ಒಂಜಿ ಏರ ಪದ ಬೋತಿರ್ಗೆ ಲೈಕ್ ಸಬ್ಸ್ಕ್ರೈಬ್ ಗೆ ಕರ್ಕುರ ಬುಜಿ ನಿಕ್ಕದಾದೆತ್ತ ಕರ್ಕುರು ಬೋಡ ಅಂದಾಜಿ ಬುಲೆ ಪೋಡು ಬುಲೆವಾಡ್ ಇರ್ಬುಲೆ ದಾಯ್ಬೇಕನೆ ಬಲೆ ಲಕ್ಷವನದ ಬತ್ತು ದೇರ ಅಲ್ಲ ಬೊಕ್ಕ ಕೊನ್ನವೇರು ಈ ಲತ್ತ ಗೀತಾ ಈ ಲತ್ತು ಜವಂದ್ಯಾ ಅತ್ತ ಬುಲೆ ದಿನ
బొలక్కర ఉడిగాలి దే జగ్గు ఈరోజు పడ్డారు వాళ్ళు ఇరెగిరారు అవి ఏమనిపాలి అన్న అందాజి యాన్ అందాజి ఈ అందాజా అక్క గుడ్ మార్నింగ్ గుడ్ నైట్ పోయారా ఫారిన్కి పోడ్చి మారాలి పటాకి పుట్టి పెరిగా సబేరు కొనేది పుచ్చ కొనడా శోభ అందా అంది పుచ్చ కొనడా అంది లైక్ డన్ థ్యాంక్ యూ ಶೋಭನ ಸಬ್ಬಿಜ್ಜಿಗೆ ಸ್ವಲ್ಪ ತೈನಿತ್ತಿನ್ಗೆ ಕೊಡಕ್ಕೆ ಇರೋದಿತ್ತ ಲೈನ್ ಮನ್ಪಲೆ ನೂದು ಬರ್ತೆ ಅಪ್ಪು ನೂದು ಬಕ್ಕ ಮನ್ಪಲ್ಲಿ ಏರ ಒಂಚ್ಕೊನೆ ಏರಿಂದಗಿ ನನ್ನ ಏಪ ಬಲ್ಪು ಹಾಂ ಆರು ಫಾರಿನ್ ದಾರತ ಅಂಚ ಗುಡ್ ನೈಟ್ ಬಂದು ಲೈಕ್ ಮಾಡಿ ನಾನು ಲೈಕ್ ಡನ್ ಮೋಲ್ ಕೊರ್ತಿಜಾಲ್ ಇತ್ತೆ ಕೊರ್ನಿ ಕೊರ್ಪುನ ಬಿಡು ಚೆನ್ನಲೆ ದುಬ್ಜಾಲೆ ಅನ್ನ ತಿರ್ಗಿದ್ಲ ಅಕ್ಕ ಆಜಿ ನೈಟ್ ಪೋಪೆ ಆಜಿ ತಾರೀಕು ನೈಟ್ ಪೋಪೆ ಅಪ್ಪಾಗ ವಿಮಾನ ಬರ್ಪುಂಡ ಗೀತಕ್ಕ ಈ ಸರ್ತಿ ನಾನು ಉಂಡತಿ ವಿಮಾನ ಮಿತ್ರ ಬಾರಿ ಬಿಡ್ರಲ್ಲಿ ತಿರ್ತಿರಿ ರೋಡ್ ಪೋಪಾಡು ಅಪ್ಪಾಗ ದಾಲಾಪಜಿ ಆತ ಗೀತಾ ನಮ್ಮ ರೋಡ್ ಬಿಡು ನೇರು ವಿಮಾನ ಎಸ್ ಅಕ್ಕ ಆವಡ ಆವಡ ಲೈಕ್ ಕೊಂಡಲ ಅಹಂಕಾರ ಬೇರಿ ಮಾಮಿ ನಮಸ್ಕಾರ ಅಲ್ಲೇ ಮೂರ್ತಿ ಬತ್ತೀನಿ ಗೀತಾ ನಮ್ಮ ಮೂರ್ತಿ ಬತ್ತೀರು ಶೋಭಾ ಗುಡ್ ಮಾರ್ನಿಂಗ್ ಶೋಭ ಉಲ್ಲಲು ಅಲ್ಲಿ ಕ್ಲಾಸ್ ಜೋಕ್ ರಡ್ಡು ಬಿಡ್ರೆ ಬಯಲ್ ಓ ದೇವರೇ ಮೂರ್ತಿ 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 ಕೀರ್ತಿಗೆ ದಾನಿ ಬೇಗ ಕಣ್ಣು ಕೂರೊಂದಿತ್ತನ ಬೇಜಾರಂಡು ನನ್ನ ಜೆತ್ತಿನ ಜೆತ್ತ ಅದು ಪೋಪು ತೂಕ ಲೈವ್ ಪೊಯ್ ಉಳ್ಳಿರ ಇಜ್ಜ ತೂಕ ಬತ್ತಿನಕ್ಕಲ್ದ ಒಂಜಿ ನಾಲ್ಕು ಪಾತಿರ್ಗ ಎಡ್ಡೆ ಬಂದು ಬತ್ತೆ ಬನ್ನಾಗ ಉಲ್ಲ ಪುರ ರೆಡಿ ಇತ್ತ ಅಕ್ಕ ಒನ್ಸಂಡ ಆಂಡ್ ಎಂಕ್ ಕಲ್ಲೂರು ರಾತ್ರಿ ಉಂಡಿ ಕೃಷ್ಣ ಓ ಮೂರ್ತಿ ಕೃಷ್ಣ ರಾತ್ರಿ ಉಂಡು ಎನ್ಮಂಟೆ ಬರ್ಪೇನು ಉಂಡು ಬತ್ತೀಜಿನ ಬಿಡುವೆರ ಮಕ್ಕಳು ಗೀತಕ್ಕಾಯ್ ಏ ಮೂರ್ತಿ ಇರ್ಲಲ್ಲ ಹತ್ತು ಜವನೇನಾ ಈಗಲ ಶೋಭಾ ದಾದ ಗೀತ ದಾದ ಬನ್ಪಲ್ತುಲೆ ಅಕ್ಕ ಬಾಯ್ ಹುಷಾರು ಓಕೆ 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 ನಗರ ಜಾಗ್ರತೆ ವನಿತಕ್ಕ ಹಾಯ್ ಡೇರ್ ಲತ್ತು ಜವನೇನಾ ಈಗಲ ಗೀತ ದಾದ ಆಡಲ್ಲ ಪನ್ಪಾಲ್ ನಮ್ಮ ಜಗ್ಗು ದಾದ ಲತ್ತು ಜವನಿಗೆ ಯಾಮಂಡೆ ಟುಗೆದರ್ ಲೈವ್ ಮನ್ಪೆ ಬಲೆಯಿಂದ ಆರು ಬರ್ಬಜೇರಿಗೆ ಲೈವ್ಗೆ ಬಂದಾಗ ಯಾನು ಎಡ್ಡೆ ನಂದಿನ ಅಲ್ಲಿ ತಿಕ್ಕೆ ಅತಿ ಅಂಚನಿದ್ರೆ ಬೋಗುಂಡು ಅಂದಿಯ ಎಡ್ಡೆ ತಿಕ್ಕಿನ ಐಕ್ ಯಾನ್ ಪರಬೇನಾ ಅಂಚನ ಟುಗೆದರ್ ಬರುಡ್ಚಿ ಗೀತ ಟುಗೆದರ್ ಪರಬೇರೆ ಬರ್ರಜ್ಜಿಗೆ ಒಂತೆ ಬುಲೆತ್ ಜವನ ಅದು ಎಲ್ಲೇ ಬರ್ಪೆ ಅಂದೀರ್ ಒಂತೆ ಬುಲೆತ್ ಆಗ್ಬೇಕೆಲ್ಲ ಬಲೆ ಮೇರ್ ನಮ್ಮ ಕೃಷ್ಣಮೂರ್ತಿ ಪರಬೆಗೆ ಏತು ಕೃಷ್ಣಮೂರ್ತಿ ಸ್ವಲ್ಪ ತರ್ಮಾಂಡ ಎಬೆ ಪರಬೆನಾ ಎಬೆ ನಿಕ್ತಾತ ಅವಡಿಯ ಆರು ಪರಬೆ ಅವಡು ಜವನಾಡ ಅದು ತೂಲೆಗೆ ಪರಬೇನಾಗೇನು ಈ ಥರ ಬಗ್ಗೆ ಹೆಂಚಿನ ಬಂದೀನಿ ಆಯ್ ಬಟ್ಟೆರ ಭಟ್ರ ಎಂಕ್ ಡೌಟ್ ಈ ವನಿತಾ ಕಣ್ಣು ಕೂರೊಂದು ಪಾತೇರ್ನು ಬಟ್ಟೆ ಇರುವಂತ ಎಂಕ್ 32 ವರ್ಷ ಆತೇ ಅಂಚನ ಆತ ಇಲ್ಲ ಶೋಭಾ ಗೀತಾ 32ಗೆ ಅವು ಎಡ್ಡೆ ಅಪ್ಪುಜಿ ಕೊಜಂಟಿ ಅಪ್ಪುಜಿಗೆ ಅವಸ್ಥೆ ವಲ್ಲ ಅಲ್ಲೇ ಮೂರ್ತಿ ಹಿರಿಯಡ್ಡೆ ಇಡ್ಡಿಜ್ಜಿಗೆ ಕೊಜಂಟಿಗೆ ಇರು ತೂಲೆ ತಮಾಸೆ ಮಲ್ಪುನು ಬೋಡ ಆಯ್ ಮೂರ್ತಿ ಅನ್ನ
ಮೂರ್ತಿ ಆಯಿ ಬರೋದಿಲ್ಲ ಅಲ್ಲೇ ಧೂಲೆ ಅಲ್ಲ ಮೂಗು ದತ್ತ ಪಾಡ್ಲೇವೆ ತಿಕ್ಕಡ ಓಲ್ ತಿಕ್ಕಣಲ್ಲ ಬಿಡಚ್ಚಿ ನಿಕ್ಲಿಗೆ ಹಾಲು ಓಲ್ ತಿಕ್ಕಿನಲ್ಲ ಹೆಂಗೆ ಕೊಂಚ ಫೋನ್ ಮಂತ್ ಬಲ್ಲೆ ಅಂಬರ್ಪ ಗೀತೆ ಇರನೆ ಬೆರಿ ಬೋಡಿ ಮಲ್ಪ ಬೆರಿ ಗೀತಾ ಬೇರಿ ಜಾಗ್ರತೆ ಬೇರಿ ತೂವನು ಈ ಎನ್ನ ಬಂಡದ ಅಲ್ಲ ನಿಕ್ಕಿತೆ ಬೆರಿ ಬೆರಿ ಬೊಡಿ ಅಂಬರೆ ಜ್ವರವೈದು ಪಾಲೆಗಟ್ಟವನು ಅವ ಒಂದೊಂಜನ್ನ ಬೊಂಬೆ ಅಗ್ಗಿನಾಗ ಕಟ್ಟಾವೋಡು ಒಂದು ಕಟ್ಟಾವಂದು ಅಗ್ಗಿ ಅಗ್ಗಿ ಸಾಕಾವು ಈ ಅಗ್ಗಿ ಹಚ್ಚಿಯ ಗೀತಾ ಪರಬು ಗೀತ ಕಡ ಗೀತ ಕಡ ಮಿಂಡ್ಯಾರ ಬಂಗೊಂಡು ಪಾತೆರ್ರೆಗೆ ಬಂಗೊಂಡ ತಿನ್ನು ಅವ್ರದ ಭಾಷೆ ಪಾತೆರೆ ಬಂಗೊಂಡು ಆಲ ಅಂಚೇರಿ ಬಿಂಗಿರಿ ಆಲ್ ಒಂದು 90 ಪಾರ್ದಲ್ಲ ಅಂದ ಹೆಂಗೆ ಡೌಟು ಅದಾಗಿದ್ದ ಒಂದು 90 ಪಾರ್ದನ ಮಿನಿ ಪಾರ್ದಾರ ಕಾಂಡೆ ಕಾಡೇರಿ ಇರಿದು ಜಾನಲ್ಲ ಗೀತಕ್ಕ ಮಾಲುಂಡ ಏಪಲವನಮ್ಮ ಅನ್ನು ಅನ್ನೆ ಬದುಕೇರು ಅಂತೀರಿ ಮಾಲುಂಡ ಅನ್ನು ಹಾಂ ಇತ್ತೆ 90 ಪಾಡ್ದೆ ಅವೇ ಮುಂಚಪಾತಿಯರ್ನಿ ಇತ್ತೆ ಪಾಡ್ನಿಗೆ 90 ವನಿತಕ್ಕ ಉಂಡರ ವನಿತ ನಿದ್ದಡುಲ್ಲ ಅಂದು ಜೆಪ್ಪೆ ಬರದಿತ್ತಲ್ಲ ಜೆಪ್ಪು ನಾನೇ ಬರ್ತೀನಿ ಇಂದು ಬತ್ತಿನ ಕುಲೊಂದು ನಿದ್ರೆ ಹೋಗ್ಜಾ ಕೋಡದ ಪದ್ಯ ದಂಡ ಪಿಂಡೊಲಿಯೇ ಮೂರು ಪದ್ಯ ಬಂತೀನಿಯೇ ನಮಕ್ 4 ಜನಕ್ಕಂದೆ ಬಂತೀನಿ ಪೂಜೆ ಎಲ್ಲೆ ಮೂರ್ತಿಯನ್ನ ಪೂಜೆ ಇಜ್ಜ ಮೂರ್ತಿಯನ್ನ ಅಂತ ಕೇಳೋದಿಲ್ಲ ದಂಡ ಪಿಂಡ ಮಂಡೆ ನಿನ್ನ ದಂಡ ಪಿಂಡಲಿ ನಿಖಿಲು ದಂಡ ಪಿಂಡಲಿ ಗೀತಾ ದಂಡ ಪಿಂಡ ಮೂರ್ತಿಗೆ ಪೂಜೆ ಮೂರ್ತಿಡ ವನಿತಕ್ಕೇನಿ ಪೂಜೆ ಇಜ್ಜ ಮೂರ್ತಿ ಇಂದು 90ಯಾ 90 ಪರ್ಪುನ ಪರ್ರೆ ಅಲ್ಲಿ 90 ಪರ್ಪುನ ಅಂದು ಕೇಳ್ತ ಬಯ್ಯಗೂ ಉಂಡಿಯೇ ವನಿತಕ್ಕ 4 ಗಂಟೆಗೆ ಪೋಯರೆಗೂ ಅಂದಿಗೆ ಜೋರು ನಿದ್ರೆ ಬರ್ಪುಂಡು ಮಾರ್ರೆ ಜೆಪ್ಪುಚಿಯ ತೋರಾಪ ಜೆತ್ತನ ತೋರಾಪ ಉಲ್ಲರ ಅತ್ತಿಯ ಮೂಲ್ ತುಲಯ್ಯ ಗೀತಾನು ಅರಡಕ್ಕೇನು ಲತ್ತ ಬುಲೆದು ಅದಕ್ಕೇನು ಅಲ್ಲ ನಿಕ್ಕಾಲೆ ಅಲ್ಲ ಹಂಚಿ ಒಂಚೂರು ಕೋದು ಗೆಬ್ಬುದು ಏರೇ ಪೂಜಾ ಗೀತಾನ ಶೋಭಾ ಟೀಚರ್ ಅತ್ತೆ ಗೀತ್ ಶೋಭಾ ಅಲ್ಲೊಂಚೂರು ಪೋದು ಗೆಬ್ಬು ಈ ಜೋಕ್ಲಿಗೆ ಹಾಕೋತ ಮೊಲೆಗೆ ರಡ್ಡು ದೀಲ ಬೆತ್ತಾಡು ಕೋಡೆ ಆಟ ಇತ್ತು ನವನಿತಕ್ಕ ಕಡವರಿತ ಹೆಂಗೆ ಡೈಟ್ ಇಜ್ಜಿ ಬರ್ರಲ್ಲ ಇವ್ದು ರಾತ್ರಿ ಬರ್ಪೆಯ ಅಂಚತ್ತಿಯ ಶೋಭಾ ಇಂದ ಮೊಲೆ ಗೀತ ಈತ್ ಪೋಪತ್ತ ಸಾಲೆ ಪೋನ ಮೋಲ್ ತಿಕ್ಕುಜಲ ಬೆತ್ತ ಎತ್ತ ರಡ್ಡು ಕೋರು ಬಿಂಕಾನಿಗೆ ಅಲ್ಲಿ ಬಲ್ಪುಡ ಅಲ್ಲಿ ಡೋಕ್ಲಿಗೆ ಹಾಕುನತ್ತ ಪುಂಡ ಮೊಲೆಗೆ ಹಾಕು ಯಾನಿಕ್ಕೆ ಸುಪರಿಗೆ ಬರ್ಪೆ ಯಾನಿಕ್ಕೆ ಸುಪರಿಗೆ ಬರ್ಪೆ ಗೀತಾಗ ಹಾಕ್ಯಾರ ನೀ ಕೇತು ಬೋಡ್ಗೇನಿ ಹಂಗೆ ಬರ್ಪೆ ರಡ್ಡ ಹಾಕಿದ್ ಬರೋಡು ಜೋಕ್ಲೆಲ್ಲ ಕಿರಿಕಿರಿ ಬಂಡ ಎಲ್ಲ ಪುಂಡ್ಗೆ ಯಾಂತಿಕ್ಕಯ್ಯ ಸೊಬ್ಬ ಟೀಚರ್ ಉಂಡಾರ ಮೂಟೆಗೆ ಹಾಪುಂಡ ಅಲ್ಲಗೆ ಬೂದಿ ಓಡು ಇರೇ ಸುಪರಿ ಕೊರ್ಪೇನ್ ಕಾಸು ಕೊರ್ಪೇನ್ ಲಾಲ ಮಧ್ಯಾಹ್ನ ಇರೇ ಕಾಸು ಕೊರ್ಪಿ ಅಲ್ಲ ದೀ ಓಡು ಮುಸುಂಟುಗಲ್ಲ ಮನಸಾದು ಕರಂಡು ನಮ್ಮ ಚಾಪರ್ ನೀರುಳ್ಳಿ ಬಜ್ಜೆ ಬೋಡ ಅಂಬಡೆ ಬೋಡ ದಾದ ಬೋಡು
ದಿನೋಲತ ದಿನೋಲ ಆಟ ಉಂಡು ವನಿತಾಗ ಆಟ ಉಂಡುಗೆಯ ಸುಪಾರಿ ಬಜ್ಜೈ ನಿಕ್ಕ ಹಾಕ್ಯಾರ ಜನ ಕಡಪವೆ ಒಂಜಿ ಲೈವ್ ಏರೋ ಒಂಜಿ ಲೈವ್ ಹೀರೋ ಡೇಟ್ ఆయన ಮೂಕು ಮೂಸುಂಟು ಸಬ್ಸ್ಕ್ರೈಬ್ ದೇದೀನಿ ಪಾಪ ಅಲ್ಲ ಏರಾದೇ ಇದೀನಿಗೆ ಮುಗಿಸ್ದಾರಿ ಅಡ್ಗೆ ದಿನೋಲ ಆಟನ ಮಾತೆರ್ಲ ಒಟ್ಟ ಅದು ಹಾಕುಗ ಮಾಮಿ ಸರಿ ದೀ ಕಾಲೆಗ್ ಅಲ್ಲ ಮುಗಿಸ್ದರ್ತ ಬಾಡ್ಗ ಗೀತನ ಬೊಕ್ಕಗೆ ಅಲೆ ಗೀತಗ ಮೊಲೆ ವನಿತಾಗ ಆಟಗೆ ದಿನವಲ್ಲ ಚಂಡೆ ಬಟ್ಟರೇರು ಚಂಡೆ ಬೊಟ್ಟು ನೇರು ಚಂಡೆ ಆಟಗ ಓ ಪ್ರಸಂಗಯ ಪುಕ್ಕೆಳಪ್ಪ ಬರ್ತೀರಾಯ ಹಲ ಮೇಡಮ್ ಏರಿಯಾ ಪುಕ್ಕೆಳಪ್ಪ ಏರು ಮಾರೆ ಪುಕ್ಕೆಳಪ್ಪ ಇನ್ನೇನು ಏರು ಕಂಡು ನಿ ಮಾರ್ರ ಎಂಕ ತಾಯೆ ಪನ್ಪರ್ ಪುಕ್ಕೆಲ್ಲಪ್ಪ ಅಲ್ಲ ಆಂಜೋ ಬರ್ತೀನಿ ಪಂಜೋದಾನೆ ಬೇಗ ಬರ್ತೀನಿಯೇ ಬೇಗ ಅದಕ್ಕೆ ಪ್ರಸಂಗ ಉಳ್ಳೆ ಸೋಪ ನಿಮ್ದು ಏರು ಕಂಡರೆ ಬಂದಿನ್ಯಾ ಕಂಡರೆ ಬಂದು ಉಳ್ಳೆಗೆ ಗೀತಾ ಚಂಡ ಬೊಟ್ಟುನು ಪ್ರಸಂಗ ನಿತುಲೆಯ ಗೀತಾ ಮೀರಿಯ ಪುಕ್ಕೆಲಪ್ಪ ಬರ್ತೀನಿ ಗುರ್ತಂಡ ಪುಕ್ಕೆಲಪ್ಪ ಬಲೋ ಬಲೆ ಕೋಡದ ಮಾಲ್ ಜಾಸ್ತಿ ಅಂದ ಅಂದಿಯೇ ಎಂಕ್ ಜಾಸ್ತಿ ಅದು ಆಯ್ಜಿ ಎಂಕ್ ಬುಕ ಕೊಂಜೋಗು ನಿದ್ರೆ ಬರ್ಪುಜಿಗೆ ಅನ್ನ ಅಂದು ವನಿತಾ ವನಸಾಂಡೆ ಇರಿ ಬೇರೆ ಡ್ಯೂಟಿ ಜಿ ಅಂಜವೆ ಹಾಂ ಚಂಡೆ ಬಟ್ಟಿ ರಡ್ಡು ಕೋಲು ಬೋಡತ್ತೆ ಅಂದು ಉಪ್ಪು ಕೊಂಜೋಗು ಬೇಗ ಪುಲ್ಯಾತನು ಅಣ್ಣನ್ನ ಹಾಯ್ ಕೊಂಜೋಗು ಬೇಗ ಪುಲ್ಯಾತನು ಬೇಗ ಬತ್ತಿರಿಯಾನು ಅಂತ ಬರ್ಕ ಈಚಿನ ಏರಿಯ ಜೆಪ್ಪುನು ಯಾನ್ ರಜೆ ಇತ್ತ ಅಂದೆ ತಾನೆ ಆಂಡ ಊರಿಗೆ ಬರ್ರೆ ತಯಾರು ಮಾಡ್ತಂದುಲ್ಲರ ಎಂಚ ಬಾನೋಡು ಪಟಾಕಿ పోదున్న ಅಂದಿ ಪುಕ್ಕೆಲ್ಲಪ್ಪ ಬಲೆ ಒಂಚೂರು ಲೈವ್ಗೂ ರಾತ್ರಿ 8 ಗಂಟೆಗೆ ಲೈವ್ ಉಂಟು ಬಲೆ ಆಯ್ ಮೂರ್ತಿ ಅನ್ನ ಓ ಪೊಂಜವೆ ಇರೆಗ್ ಪುದರ್ ಇಜ್ಜ ಗೆಬ್ಬುಗ್ದೀಪೆ ವಾರ ಅಂಚ ರಜೆ ಇತ್ತು ಅಂದ ವಾರ ಅಲಯ ಶೋಭಾ ವಾರ ಒಂದೊಂದಿಗೆ ನಿಕೇತು ಬೊಡ್ಕೇನು ಪುಕ್ಕೆಲಪ್ಪ ಊಟ ಆಯ್ತಾ ಮೇಡಮ್ ನಮ್ದು ಊಟ ಆಯ್ತು ಪುಕ್ಕೆಲಪ್ಪ ಅವ್ರ ನೇತಾ ಡೈಮಂಡ್ ಹಾಯ್ ಮೂರ್ತಿ ಪರಬ ಓಲರ್ ತೂಲೆ ಮೂರ್ತಿ ಮರ್ಯಾದೆ ಕುರ್ಪು ಚಲಿಯೇ ಮೋಲ್ ನಾಯಿ ಪರಪೆ ಬನ್ಪಿನಿ ಶೇಖರ್ ಪೂಜಾರಿ ಲೈಕ್ ಡನ್ ಥ್ಯಾಂಕ್ ಯು ಶೇಖರ್ ಪೂಜಾರಿ ಸಬ್ ಮಲ್ಪಲೇವೆ ಗೀತಾ ಪರಬುಲ್ಲೆ ವನಿತಾ ದಾದಷ್ಟರು ಯಾನ್ ಬುಲೆತ್ತಾದು 8 ಗಂಟೆ ಬರ್ಪೆ ಪುಕ್ಕಿಲೆ ಆ ಮೆಸೇಜ್ ಬರೋದುಂಡು ಏರ ಒಂದು ಜನ ಬರ್ತೀರ ಪುಕ್ಕೆಲಪ್ಪಗೆ ನಿಕ್ಕು ತೋಜ್ಜ ಮೀನ್ ಪುಕ್ಕೆಲಪ್ಪ ಬರ್ತೀರಿಯಾ ಐತೆ ಲೈವ್ ಇಡ್ತಲ್ಲ ಮಿತ್ತುಲೇರು ಏರ ಪುಕ್ಕೆಲಪ್ಪ ಕನ್ನಡ ಪಾತೇರು ಮೇಡಲ್ಲ ಪುಕ್ಕೆಲಪ್ಪ ಬಂದ್ಪೀನಿ ಮೇಡಮ್ ಮೊನ್ನೆ ಬಂದಿದ್ದವರು ಹೇಳಿ ನಾನು ಕೇಳಿದೆ ಅಂತ ಅಕ್ಕ ಹೇಳಿಯೋರು ಯಾಕೆ ಯಾವಾಗ ಬಂದದ್ದು ನೀವು ಹೌದಾ ಹರೀಶ್ ಕುಮಾರ್ ಹಾಯ್ ಅಕ್ಕ ಗುಡ್ ಥ್ಯಾಂಕ್ ಯು ಮಾಲುಂಡಾ ಮಾಲುಜಿ ಇದಕ್ಕೆ ಭಯಂಕರ ಪೋಡಿಗೆನ ಪುಕ್ಕೆಲೆ ಬೇ ಹಾರಂಚದ್ ಗೊತ್ತಿಜ್ಜ ಹರೀಶ್ ಕುಮಾರ್ ಊಟ ಆಯಿತು ಊಟ ಆಂಡೆನ್ನ ಊಟ ಮೀನ್ ಪುಕ್ಕೆಲೆ ಗೀತ ಉಂಡು ಬಲೆ ಅಲ್ಲಿ ಪುಕ್ಕೆಲ್ದಿ ಗೀತ ಪುಕ್ಕೆಲೆನ ಬರ್ಪಲಿತ್ತೆ ಅಲ್ಲ ಗೀತ ಪುಕ್ಕೆಲೆಗೆ ವನಿತಕ್ಕ ಮಾಲ್ವೊಂಡು ಪೊರ್ಲೆ ಈ ಪಿಲಿಯತ್ತಿ ಏಲಿ
ಈ ಪುಚ್ಚಲತ್ತಿ ಎಲಿ ರೇಣುರ್ದ ಎಲಿ ಕೋಡಿಯಚವೆ ಏರ್ಲ ಅಲ್ಲಿ ಪಿಲಿ ಬಣ್ಣ ಗೀತಾ ಮೇಡಮ್ ಹೇಳಿದ್ರು ನಾನು ಹೆದರಿ ಓಡಿ ಮೊನ್ನೆ ಬಂದೆ ಅಕ್ಕ ನಾನು ಅಂದೆ ಅವದ ಅಕ್ಕ ಗೀತಾ ಹಾಂ ತಾಂಟ್ರೆ ಬಾ ತಾಂಟ್ರು ಬುಡ ಪಿಲಿ ಹತ್ತು ಇಲಿ ಗೀತಾ ಅಲ್ಲಿ ಬಿಟ್ಬು ಸಾರಿಗೆ ಏರಡ ಬಂತಯ್ಯ ಗೀತಾ ಪನಂದುಲ್ಲದಿಲ್ಲ నీకు ತೋಜೊಂದುಂಡ ಈ ಪಂಡದ ಯಾನ್ ಪಿಲಿತ ತೀರ್ತಿರು ಪಾಡಂದಿಲ್ಲ ಗೀತಾ ಮೇಡಮ್ ಹೇಳಿದ್ರು ನಾನು ಹೆದರಿ ಓಡಿ ಮೊನ್ನೆ ಬಂದೆ ಅಕ್ಕ ನಾನು ಅಂದೆ ಆವಾಗ ಅಕ್ಕ ಗೀತಾ ಅರ್ಥ ಆಗಿಲ್ಲ ಬುಕ್ಕೆಲ್ಲ ಅರ್ಥ ಆಗಲಿಲ್ಲ ಅಂತೆ ಅವರಿಗೆ ಸ್ವಲ್ಪ ಅರ್ಥ ಆಗಿ ಹೇಳಿ ಮಾರ ನನಗೆ ಕೂಡ ಅರ್ಥ ಆಗಲಿಲ್ಲ ಎಂತಂತ ಗೊತ್ತಿಲ್ಲ ಮಾರ ಅದೆಂತ ಮಾಲು ಬಾರ್ಡುಂಡು ಅಂದೆ ಮಾಲು ಬಾರಬಹುದು ಬರ್ಲೆ ಬುಡ್ಪುನ ಬೊರ್ಚಿ ಗಟ್ಟಿ ಬಾತೊಂದೆ ನಿಖಿಲೆ ಪೆಟ್ಟ ಮೂರ್ತಿಗೆಲ ಗೀತಗ್ಲ ಪೆಟ್ಟ ಬುಡರ್ಚಿ ತಾಂಟ್ಲೆ ತಾಂಟ್ರೆ ಬಾ ತಾಂಟು ಮಾಲ್ ಪಿಯೆಂಗೆ ಗೀತಾ ಪರ್ಪಲ್ ಗೀತಾ ಮೇಡಮ್ ಅಂದ್ರಿ ನಾನು ಕೇಳಿಲ್ಲ ಮೊನ್ನೆ ಯಾಕಂದ್ರು ಗೊತ್ತಿಲ್ಲ ನಾನಿ ಯಾಕೆ ಮೇಡಮ್ ಗೀತಾ ಅಕ್ಕ ಎಂತ ಮಾರಯ ಮಾಲ್ ಪಾಡಿಂಡ ಧೈರ್ಯ ಬರು ಮಾಲ್ ಹೋಗುಂಡು ವನಿತ ಮಾಲ್ ಹೋಗುಂಡಿಗೆ ಬಾರ್ಡ ಪೋದಕ್ಕೆ ವೀರು ಮೂಲು ನಮ್ಮ ಸುರತ್ ಕಲ್ಲಿಜಿನ ಕುಡ್ಲಾಡಿಕೆ ಇಜ್ಜಿನ ಬಾಂಬೆ ಅಡಿಕೆ ಬರಿಟು ಒಲ್ಲ ಉಂಡ ಬಾರ್ ಲೆದವ ಪಲಾಲ್ ಕೊಂಜವೇ ಇಜ್ಜಿ ಆಲೆಜ್ಜಿ ತಿನ್ನರದ ಸಂತಾನ ಇಜ್ಜಿ ಇತ್ತಿನ ರಡ್ಡು ಖಾರ ಕಡ್ಡಿಯ ಮೂಲಿತ್ತಿನಿ ತಿಂಡೆಯ ಓಲ ಬೂರು ರಡ್ಡಿತ್ತು ತಿಂಡೆ ಎಡ್ಡೆ ಬಾಲುಂಡು ಬಲೆ ನಾನು ನಿಮಗೆ ಏನು ಹೇಳಿದೆ ಬುಕ್ಕೆಲ್ಲ ಎಂತಂದ ಗೊತ್ತಿಲ್ಲ ಪಾತಿರ ನಿಂಗೆ ಅರ್ಥ ಅಪ್ಪಜಿ ನಾನು ಹೇಳಿದ್ದೆ ಅವರು ಹೇಳಿದ್ದು ಒಂದು ಗೀತಾ ಅಕ್ಕಗೆ ಸರಿ ಪರ್ಪೋಡು ಸುರತ್ ಕದಾಯ್ ಇರೇನ ಕೃಷ್ಣಪುರ ಉಂಡು ದೀಪಕ್ ಬಟ್ ದೀಪಕ ಕೃಷ್ಣಪುರದ ಆಯ್ಪರಿಯೇ ಸ್ವಲ್ಪ ಬಿಡಿಸಿ ಹೇಳಿ ಬೇರಿ ಅವನು ಬಿಡಿಸಿ ಹೇಳುವಾಗ ನಾನಿಲ್ಲಿ ಪಜ ಬಿಡಿಸಿ ಮಲಗ್ತೇನೆ ಅಂತ ಅವನು ಬಿಡಿಸುವಾಗ ನಾನು ಪಜ ಬಿಡಿಸಿ ಮಲಗ್ತೇನೆ ಆಯ್ ಬಿಡಿಸು ಬಾಗಿಸು ಗುಣಿಸು ಬಂದಾಗ ಕಾಟಿ ಪಲ್ಲಡುಂಡು ದಾದಿರ್ನ ಗೀತಾ ಮೇಡಮ್ ಅಂದ್ರಿ ಅಕ್ಕ ನೀವು ಮೊನ್ನೆ ಹೌದಾ ಲೈವಲ್ಲ ನಾನು ಹೇಳಿದೆ ಅಕ್ಕ ಗೀತಾ ಮೇಡಮ್ ನೀವು ಲೈವಲ್ಲಿ ನನ್ನ ಗೀತಾ ಮೇಡಮ್ ಅಂತ ಕರೆದ್ರಾ ಹಾಂ ಗೀತಕ್ಕ ಸಟ್ ಪಟ್ ಡುಡುಮ್ ಕೊಂಜೋನ ಮೋನೆ ದಾದಾದಿನಿ ಯಾನ ಉಲೈ ಬಂಡ ಲೈಟ್ ಮುಲ್ಪಾಡ್ದಿಜ್ಜಿ ದೂರಡು ಬಾರ್ದೆ ಅಂಚ ಮೊನೆ ದಾದನು ಮೊನೆ ಶೋಕುಂಡು ಕಂಡು ಅಂತ ಮೈ ಜಾಸ್ತಿ ಆತನು ನಮ್ಮ ಕರ್ತಾನಾಗ ದಾಲ ಬರೋಚಿ ಪಡಲ್ಪ ಅಂದು ಈ ದಾಲ ಬರೋಚಿ ನಿದ್ರೆ ಬರುವ ಇದಾದ್ರ ಪಂಡ್ರೆ ಬಪ್ಪ ಈ ತೂಪು ಸಚ್ಚಿಚ್ಚಿ ಮೇಕಪ್ ಮಲ್ದಿಜೆರೆ ಪೊಂಜು ಯಾನ್ ಇಜ್ಜಿನೆಲ್ಲ ಮೇಕಪ್ ಮಲ್ಪುಜಿ ಅಡ್ಜವೆ ಗೀತಕ್ಕ ನಮಕ್ ಮೇಕಪ್ ದಾಲೆಜ್ಜಿ ವನಿತಾ ಅಕ್ಕ ಎಂಕೊಂಜಿ ಎಡ್ಡೆ ಮಾಲ್ ಕೊರ್ಲೆ ಇರೇಗಿ ಓಲಿಗೆ ಕೊರ್ಪೆ ಯಾನ್ ಮೇಕಪ್ ಮಲ್ಪುಜಿ ಅಡ್ಜವೆ ಎಂಚೊಲ್ಲ ಒಂಜಿ ಪೌಡ್ರ್ ಒಂಜಿ ಪಾಡುವೆ ಹೊರತು ಒಂಜಿ ಲಿಪ್ಸ್ಟಿಕ್ ಜೆಲ್ ಪಾಡುತ್ತೆ ದಾಲ ಪಾಡುಜಿ ಬಕ ಇಚ್ಚೆನೆ ಬರ್ಪೆ ಇಂಚೆನೆ ಎಡ್ಡೆ ಗೀತಕ್ಕ ಬರೀ ಇಂಥದೆಯ ವನಿತಾ ಬ್ಲೆಂಡರ್ ಉಂಡಾ ಬ್ಲೆಂಡರ್ ಇಜ್ಜಿ ಸ್ಕೂಟರ್ ಉಂಡು ಅವ ಸ್ಕೂಟರ್ ಉಂಡು ಯಾವ ಉಂಡು ಬಲೆ ಸ್ಕೂಟರ್ ಅವ
ಬಾಲೆ. ಮತ್ತೆ ಏನು ಹೇಳಿ ವನಿತಕ್ಕ, ವನಿತಕ್ಕನು ಅಂದ್ರಿ ಮೊನ್ನೆ ಅಂದೆ. ಏಕ್ ಗೊತ್ತು ನಾನು ಅಂದೆ, ಏಕ್ ಗೊತ್ತಿಲ್ಲ ವನಿತಾ ಅಕ್ಕ ಲೈವಲ್ಲಿ ಸಿ ಹೆಂಗೆ ಸತ್ಯ ಮಾರ್ಲು ಬತ್ತು ನಿಂಗೆ ದಾದೆಯ. ವನಿತಾ ಅಕ್ಕನು ಅಂದ್ರಿ ಮೊನ್ನೆ ಅಂದೆ, ಏಕ್ ಗೊತ್ತು ನಾನು ಅಂದೆ, ಯಾಕೆ ಗೊತ್ತಿಲ್ಲ ವನಿತಾ ಅಕ್ಕ ಲೈವಲ್ಲಿ. ಈಗಲ್ಲ ಪುಕ್ಕೇಲಪ್ಪ ಸತ್ಯಮ್ಮ ಸರಿಯಾಗಿ ಮಾತಾಡಪ್ಪ. ನಿನಗೆ ಯಾವ ಭಾಷೆ ಬರ್ತದೆ ಆ ಭಾಷೆಯಲ್ಲಿ ಮೆಸೇಜ್ ಮಾಡು, ಓಕೆ? ನಾನು ಓದ್ತೇನೆ. ಚಕ್ಕುಲುಂಡೋ ಗೀತಾ? ಉಂಡು. ಗೀತಕ್ಕ ಪರಿಹಾರ ಪುಕ್ಕೇಲನ್ನ ದಾದೆಗೆ ದಾದನಿ ಹೆಂಗೆ ಗೊತ್ತಿಜ್ಜಿ ಅವರಂದ್ರು ಇವರಂದ್ರು ಬಂದ್ಪಪ್ಪ ಏ ದಾದ ದೂರ ಬರ್ತೀನಿ ಅಂದು ಗೊತ್ತಾಯ್ತು ಹೆಂಗೆ ಸೋಮನ ಗೀತರ ದಾದರ ದೂರ ಬಂದಿಲ್ಲಿ ಈ ದಾದ ಬಂತ ಬನ್ ಬರ್ತೇಳಿ ದಿಲ್ಲ ಬಟ್ಟೆ ಅವತ್ತು ಬರಿಯ ಮಸ್ತ್ ಬರ್ರಿ. ಮೂರ್ತಿಯನ್ನ ಪರ್ದು ಕುಲ್ದ ಎಂಚವಾರ್ರೆ ಅವರಿ ಕತೆ ಯಾಂದಾಲ ಪಂತಿಜಿ ಮಾರ್ರೆ ದಾದೆಗೆ ಎಂಚಿನ ಆಯ ಬುಲ್ತು ಬುಲ್ತು ಸೆಂಕ್ ಸೆಂಕ್ದು ಬರೋದಿಲ್ಲಿ ಆಯ ಸೆಂಕ್ದು ಬರೋದಿಲ್ಲಿ ಗೀತಕ್ಕ ಮೇರಂಚ ಬಂಡೀರು ಯಾನ್ ಕೇಂಡೆ ಗೀತಕ್ಕನ ಬಂಡೀರು ಐಕ್ ವನಿತಕ್ಕ ಬಂಡೀರು ವನಿತಕ್ಕನ ಅಂದು ಬಂಡೀರು ಯಾನ್ ದಾದ ಬಂಡಗೇನಿ ಎಂಕೆ ಅರ್ಥ ಆಪುಜಿಗೆ ನಿಕ್ಕ ಅರ್ಥ ಯಾರ ಜೋಕುಲು ಎಲ್ಲಿ ಜೋಕುಲು ಸೆಂಕ್ದು ಪಂಡ ಗೊತ್ತಿಜ್ಜಂದನ ಗೊತ್ತಿತ್ತು ಪಾತಿರ ಅಂಚಕ್ಕೆ ಎಂಗೆ ಅರ್ಥ ಆಪುಜಾಯ ಯಾನ್ ದಾಲ ಪಂತಿಜ್ ವನಿತಕ್ಕ ಎಂಕ್ ಟ್ಯೂಬರ್ ಗಾವು ఆయన అజ్జి ಶುಂಠಿ ಉಕ್ಕೆಲ ಮಾಲ್ಗ್ ದಾದ ಉಂಡ ಈರ್ ಮಾಲ್ಗ್ ದಾದ ಪಾರ್ದು ಬರ್ಪಾರು ಸೆಕ್ಕರೆಲ್ಲ ಪೇರ್ಲ ಪಾರ್ದು ಬರ್ಲೆ ಕಂಟ್ರಿ ಚಾ ಗೀತ ಶುಂಠಿ ಈರ್ ಮಾಲ್ಗ್ ಸಕ್ಕರೆ ಪಾರ್ದು ಬರ್ಲೆ ಆ ಏರ್ ಮಾರ್ರೆ ದರ್ಕೆಂಡೆ ಪೋಡಿಗೆ ಹಾಪು ಮಾರ್ರೆ ಉಕ್ಕೆಲೆಗೆ ನನಗೆ ಕನ್ನಡ ಬಿಟ್ಟು ಭಾಷೆ ಬೇರೆ ಬರಲ್ಲ ಮೇಡಮ್. ಹೌದು, ನೀವು ಕನ್ನಡ ಹಾಕುದಾದ್ರೆ ಅದನ್ನು ಚಂದ ಮಾಡಿ ಬರೆದು ಪೆನ್ಸಿಲಲ್ಲಿ ಚಂದ ಮಾಡಿ ಹಾಕಿ ಆಯ್ತಾ ಕೆಲಪ. ನನಗೆ ಅದು ಓದಲಿಕ್ಕೆ ನಿಜವಾಗ್ಲೇ ಅರ್ಥ ಆಗಲಿಲ್ಲ. ಐಸ್ ಬೊಕ್ಕ ಕೋಕೋ ಕೋಲಾ ಮೂರ್ತಿ ಆಯನು ಅಂತೆ ಸರಿ ಮಲ್ಪಲೆ ರೆಡಿ ಉಂಟು ಬಲೆ ಬಲೆ ಮಾಲ್ಗೆ ಐಸ್ ಬೊಕ್ಕ ಕೋಕೋ ಕೋಲಾ ವಾಡುಗೆ ಬೊಕ್ಕ ಐಸ್ ವಾಡುಗೆ. ಹಾಯ್ ನಮಸ್ತೆ ಕಾರ್ತಿಕ್. ಕಾಂತರಾಜ್ ಹಾಯ್ ನಮಸ್ತೆ. ಸರಿ ಮಲ್ಪುಗ ನಿದ್ರೆ ಬರು ಸರಿ ಮಲ್ಪನಾಗ ನಿದ್ರೆ ಬರುಗೆ ಅಂಚ ಈರೇ ಮಲ್ಪಲೆ ಗೀತಕ್ಕ ನಾಯಿರಾಣ. ಹಾಯ್ ಬಂಗಾರಿಗೆ ಯಾರು ಗೀತಾ ಬಂಗಾರಿಗೆ ಕಾಂತರಾಜ್ ಶಿವಮೊಗ್ಗದಿಂದನಾ? ಸಬ್ ಮಾಡಿ ಆಯಿತಾ? ಮತ್ತೆ ಲೈಕ್ ಕೊಡಿ. ಹೊಸದು ಬರೋದಾದರೆ ನಂದು ನೈಟ್ 8 ಗಂಟೆಗೆ ಲೈವ್ ಇದೆ, ಕಾಮಿಡಿ ಆಗ್ತದೆ ಆಯಿತಾ? ಈಗ ಕಾಮಿಡಿ ಇಲ್ಲ, ಇಲ್ಲಿ ಗೀತಾ ಈಗ ಕೂಗ್ತಾಳೆ. ಒಂತೆ ಕೋಲ್ಡ್ ನೀರಾ? ಅಂಗನವಾಡಿ ಮಕ್ಕಳ ಹಾಗೆ ಟೈಪ್ ಮಾಡಬೇಡಿ, ಕರೆಕ್ಟ್ ಟೈಪ್ ಮಾಡಿ ಬುಕ್ಕೆಲ್ಲ ಇತ್ತೆ ಪರ್ಂಡ ಬೊಕ್ಕ ಏರು ಪೂಜೆ ಮಲ್ಪುನ್ ಮೂರ್ತಿಯನ್ನ ಅವು ಗೀತಾ ಪಿಲಿಯತ ನೀ ಏರ್ ಪನ್ನಿ ಅಲ್ಲಿ ಪಿಲಿಯತ್ ಹೇಳಿ. ವನಿತಾ ಮೇಡಮ್, ನಾನು ಗೊತ್ತಿಲ್ವಾ ಅಂದಿದ್ದು, ಭಾಷೆ ಬೇರೆ ಗೊತ್ತಿಲ್ಲ ರೀ ಮೇಡಮ್. ಅಕ್ಕ ನೀವು ಗೊತ್ತುಂಟಾ ಅಂದರೆ ಮೊನ್ನೆ ಗೊತ್ತಿಲ್ಲ ನನಗೆ ಮೇಡಮ್ ವನಿತಾ. ಎಂತ ಮಾರಾಯ, ನನಗೆ ಅದು ಚೂರು ಅರ್ಥ ಆಗೋದಿಲ್ಲ ಆಯಿತಾ?